guys, namaste, Matinchularu, Saukete. So, welcome back to my YouTube channel, Kudla Family Vlogs. Shri Gurubhyo Namaha. ಅಂಚೆನೆ ಇನಿ ಗುರುವಾರ ಸೊ ಗುರುವಾರದಾನಿ ಮಸ್ತ್ ಜನ ವೆಯ್ಟ್ ಮಂತೊಂದು ಪೋರು ಮೇಡಮ್ ನೇ ಫಸ್ಟ್ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ ಬರ್ಪುನು ಅವೇ ಟೈಪ್ ದಾದ ರಿಚುವಲ್ ಕೊರ್ಪೇರು ಪಂಡದು ಸೊ ಐಕೋಸ್ಕರ ವೆಯ್ಟ್ ಮಾಡ್ಕೊಂಡಕ್ಲು ಎತೋ ಜನ ಉಳ್ಳೇರು ಅಂಚೆನೆ ಒಂಜಿ ಕೈಂಡ್ಲಿ ರಿಕ್ವೆಸ್ಟ್ ನಿಕ್ಲ ಗುರುವಾರ ಮಾತ್ರ ಹತ್ತಂದೆ ಬೇತೆ ದಿನಲ್ಲ ಎನ್ನೊಂಜಿ ಡೈಲಿ ಬ್ಲಾಗ್ ತೂಲೆ ಎನ್ನೊಂಜಿ ಆಕ್ಟಿವಿಟೀಸ್ ಅವು ಒಂದು ಪೂರ ಉಪ್ಪುಂಡು ಸೊ ಅವೆಲ್ಲ ತೂಲೆ ಆಯ್ತು ಒಟ್ಟೊಟ್ಟಿಗೆ ಒಂದೆಲ್ಲ ತೂಲೆ ಎನ್ನ ಒಂಜಿ ಮೇಯ್ನ್ ಇಂಟೆನ್ಷನ್ ದಾದಂದು ಪನ್ನಗ ಯಾನ್ ಮಾತ್ರ ಎಡ್ಡೆ ಪುನತ್ತು 10 ಜನಲ ಎಡ್ಡೆ ಆವಡ್ ಪನ್ಪುನ ಒಂಜಿ ಎಡ್ಡೆ ಉದ್ದೇಶಡ್ ಯಾನ್ ಮಾತೆರೆಗ್ಲ ಈ ಒಂಜಿ ವಿದ್ಯೆನು ಥರ್ಸ್ಡೇ ಬರ್ಪುನಂಚಿನ ಸ್ಪೆಷಲಿ ಮಾತೆರೆಗ್ಲ ಫ್ರೀ ಅದು ಪಂದು ಕೊಪ್ಪೆ ದಾಯಗಂದು ಪನ್ನಗ ನಮಲಕನೆ 10 ಜನಲ ಎಡ್ಡೆ ಆವಡ್ ಪನ್ಪಿನ ಒಂಜಿ ಉದ್ದೇಶದ ಏನೋಣತೆ ಯಾನ್ ಪಂಡದತ್ತ ನಿಕುಲ್ಲ 10 ಜನ ಎಡ್ಡೆ ಆವಡ್ ಪಂಡದು ಎಡ್ಡೆಲೆ ಮಾತೆರ್ಲ ಎಡ್ಡೆ ಆವಡ್ ಪಂಡ ಖಂಡಿತವಾದ್ಲ ನಿಕುಲು ಒಲ್ತು ದೂಡೆ ಮುಟ್ಟ ಪೋಪರು ಓಕೆ ಸೊ ಬಾಬನಲ ಒಂಜಿ ಸಾಯಿ ಸಚ್ಚರಿತ್ರೆಡು ಉಂಡು ಪ್ರತಿ ಊರಿಯಗ್ಲ ಎಡ್ಡೆನೆ ಬಯಸಲೆ ಅಪ್ಪಗ ನಿಕ್ಲೆಗ್ ಅಕ್ಕಲು ನಿಕ್ಲೆಗ್ ಏರು ಕೇಡು ಬಯಕುರು ಅಕ್ಲೇರ್ದು ನಿಕ್ಲೆಗ್ ಎಡ್ಡೆ ಆಯ್ಜಿನಾಂಡಲ ನಿಕ್ಲೆಗ್ ನನ್ನೊರಿಯನ ದೇವರು ಪಂಡದು ಒಂಜಿ ಸೃಷ್ಟಿ ಮಂತುದುಪ್ಪಿರು ಅಕ್ಲೇರ್ದು ನಿಕ್ಲೆಗ್ ಹೆಲ್ಪ್ ಆಪುನ್ ಪಂಡದು ಓಕೆ ಸೊ ಆ ಒಂಜಿ ಭಾವನೆಡು ಆ ಒಂಜಿ ಅರ್ನನೆ ನಿಯಮನ ಪಾಲನೆ ಮಂತೊಂದು ಯಾನು ಇನಿಮುಟಲ ಬರೋದಿಲ್ಲ ಪಗೆಮೆನೆರೆಗ್ಲ ಯಾನು ಎಡ್ಡೆನೆ ಬಯಸುವೆ ಪಗೆಮೆನೆರೆಗ್ಲ ನಮ್ಮಲ್ಲಿ ಎತ್ತದು ಅಕ್ಲೆಗ್ ತಿನ್ಪೋಡು ಪತ್ತೋಡು ಓಕೆ ಸೊ ಅಕುಲು ಮಂತಿನಂಚಿನ ಪ್ರತಿ ಒಂಜಿಲ ಪಾಪ ಮಲ್ದಿತ್ತಿನಾಡ ಅವು ಅಕ್ಲೆಗ್ ತಟ್ಟುನು ಓಕೆ ಸೊ ಇನಿತ ಪ್ರತಿ ಗುರುವಾರದಾನಿ ಫಸ್ಟ್ ಗ್ಯಾನ್ ಒಂಜಿ ಒಂಜಿ ಕ್ಲೈಂಟ್ಸ್ ನಕ್ಲೆ ಬೈದಿನ ಫೀಡ್ಬ್ಯಾಕ್ನೇ ರೀಡ್ ಮನ್ಪೆ ದಾಯಗಂದು ಪನ್ನಗ ಮಸ್ತ್ ಖುಷಿ ಅವು ರಿಸಲ್ಟ್ ಬನ್ನಗ ಒಂಜಿ ಟೀಚರ್ಗೆ ಎಂಚ ಖುಷಿ ಆಪುನು ಸೇಮ್ ಅವೇ ಟೈಪಡ್ ಎಂಕುಲು ಕಲ್ಪಾದ ಕೊರ್ನ ವಿದ್ಯೆಡ್ ಒಂಜಿ ಕ್ಲೈಂಟ್ಸ್ ನಕ್ಲು ಫೀಡ್ಬ್ಯಾಕ್ ಕೊರ್ನಗ ಎಂಕ್ಲ ಆತೊಂಜಿ ಖುಷಿ ಆಪುನು ಈ ವಾರಡ್ ಮಸ್ತ್ ಎಡ್ಡೆಡ್ಡೆ ಫೀಡ್ಬ್ಯಾಕ್ ಬೈದಿನ ಅಂಚದ ಎಂಕುಲು ಒಂಜಿ ಬಾರಿ ಎಕ್ಸೈಟೆಡ್ ನಿಕುಲ ಎಕ್ಸೈಟೆಡ್ ಅದು ಉಪ್ಪರ್ ಪಂಡದ ಯಾನ್ ಇನ್ವೇನ್ ಅಂಚೆನೆ ನಿಕುಲ ಲೈಫ್ಡ್ ಮನುಷ್ಯ ಪನ್ನಿ ಬಕ್ಕೊಂಜಿ ಪ್ರತಿ ಒರಿಯಗ್ ಕಷ್ಟ ಸುಖ ಪನ್ಪಿನ ಉಪ್ಪುಂಡೆ ಅವೇ ಟೈಪ್ಡ್ ಆರೋಗ್ಯದ ಸಮಸ್ಯೆ ಅವಡು ಹಣಕಾಸಿನ ಸಮಸ್ಯೆ ಪಂಡ ಹೆಚ್ಚಿನಕ್ಲು ಲೋನ್ಗೆ ಅಪ್ಲೈ ಮಲ್ದುಪ್ಪರು ಲೋನ್ ಡಿಲೇ ಆವೊಂದುಪ್ಪುನು ಸಿಬಿಲ್ ಸ್ಕೋರ್ ಡೌನ್ ಒಂದುಪ್ಪುನು ಒರ ಅಪ್ರೂವಲ್ ಒಂದು ಪನ್ಪೆರ್ ಐಡ್ದಕ ದುಮ್ಮು ಪೋಪುನು ಅಂಚ ಲೋನ್ ಅಪ್ರೂವಲ್ ಆಯರೆ ಅಂಚನೆ ನಿಕ್ಲ ಜಾಗೆ ಸೇಲುಗ್ ದೀದುಪ್ಪರು ದಾದನಾ ಒಂಜಿ ಕಾರಣಗು ದುಮ್ಮು ಪೋನುಪ್ಪುನ ಐಕ್ ಬ್ಲಾಕೇಜ್ ಇಂದು ಪನ್ಪೆರ್ ಸೊ ಬ್ಲಾಕೇಜ್ ರಿಮೂವ್ ಅಂಚೆನೆ ಎತೋ ಜನ ಪಾಪ ಪ್ರಾಯಗ್ ಬೈದಿನ ಪುಂಜೋಕ್ಲೆಗಾವಡು ಆಂಜೋಕ್ಲೆಗಾವಡು ಪ್ರಪೋಸಲ್ ಸೆಟ್ ಆಪುಜಿ ಸೊ ಪ್ರಪೋಸಲ್ ಬರ್ರೆ ಅಂಚನೆ ಜಾಬ್ ಕಲ್ತದ ಎತೋ ಜನ ಇಲ್ಲಡುಲ್ಲೆರು ಒಂಜಿ ಕರೆಕ್ಟ್ ಜಾಬ್ ಉಪ್ಪದೆ ಸೊ ಜಾಬ್ ದಿಕ್ಕೆರೆ ಪಿದೇ ಊರುಗು ಎತೋ ಜನ ಕಾತೊಂದುಪ್ಪೆರ್ ಇಂಕ್ಲೆಗ್ ವೀಸಾ ಬತ್ತದ ಒಂಜಿ ಎಡ್ಡೆ ಒಂಜಿ ಜಾಬ್ ದಿಕ್ಕಡ್ ಪಂಡದು ಸೊ ಪಿದೇ ಊರುಡು ಜಾಬ್ ಆಯರೆ ಪ್ರತಿ ಒಂಜಿ ಹೆಲ್ತ್ ಇಶ್ಯೂರ್ದು ಪತ್ತಿನ ಜೋಕುಲ ಸ್ಟಡೀಸ್ಗ್ ಐಕ್ ನಿಕ್ PCOD ಸಮಸ್ಯೆ ಪ್ರತಿ ಒಂಜಿಕ್ A to Z ಸೊಲ್ಯೂಷನ್ ಎಂಡುಂಡು ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಮುಖಾಂತರವಾದ ನಿಕ್ಲ ಪ್ರಾಬ್ಲಮ್ದು ಸೊಲ್ಯೂಷನ್ ಯಾನ್ ಕೊಪ್ಪೆ ತುಲೆ ಸ್ಕ್ರೀನ್ ತೋಜುನಂಚಿನ ನಂಬರ್ ಗುಂಡತೆ ನಿಕುಲು ಕಾಲ್ ಮಂತನ ಅತ್ತನಾಡ ಮೆಸೇಜ್ ಮಂತನಾಡ ಖಂಡಿತವಾದ್ಲ ನಿಕ್ಲಿಗೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಮುಖಾಂತರವಾದ ಯಾನ್ ಸೊಲ್ಯೂಷನ್ ಕೊಪ್ಪೆ ಮಾತ್ರ ಐಕ್ ಚಾರ್ಜಸ್ ಉಪ್ಪುನು ಎನ್ನ ಫೀಸ್ ಉಪ್ಪುಂಡು ಪಬ್ಲಿಕ್ ಅದು ಥರ್ಸ್ಡೇ ಕೊಪ್ಪುನಂಚಿನ ಮಾತ್ರ ಫ್ರೀ ಓಕೆ ಸೊ ಐಕೋಸ್ಕರ ಕೂಡ ಸ್ಪೆಷಲ್ ಅದಕ್ಕೆ ಏನೊಚ್ಚಿ ಓಕೆ ಅಂಚ ನಿಕ್ಲ ದಾದಾಂಡಲ ಸಮಸ್ಯೆ ಇತ್ತನಾಡ ಅಲ್ಪ ಬತ್ತಿಂಗ್ ಪನ್ನುಲಿ ಮಾತ್ರ ದಯಮಂತದ ಒಂಜಿ ರಿಕ್ವೆಸ್ಟ್ ಎನ್ನ ಕೇರ್ಲ ನಿಕುಲು ಒಂಜಿ ಕತೆ ಪಾತೆರಚಿ ಚೀಪುದ ಕತೆ ಪಾತೆರಚಿ ಕೆಲದಕ್ಕಲು ಸೊಲ್ಯೂಷನ್ ದೆತ್ತೊಂಡೆ ಕೆಲದಕ್ಕಲು ಅಕ್ಲ ಲೈಫ್ ಪಂಡ ಜೀವನದ ಸ್ಟೋರಿ ಪಂಡ್ರೆ ಎಂಕು ಕಾಲ್ ಮನ್ಪೆರ್ ದಯಮಂತದ ಒಂಜಿ ನಿಕಲ ಯಾನ್ ಮೆಗ್ದಿ ಆದುಪ್ಪೆ ನಿಕಲ ಅಕ್ಕ ಆದುಪ್ಪೆ ನಿಕ್ಲಿಗ್ ಪ್ರಾಯೋಡ ಅಪ್ಪೆ ಆದುಪ್ಪೆ ದಯಮಂತದ ಎಂಕೊಂಜಿ ನಿಕ್ಲ ಒಂಜಿ ಸೊಲ್ಯೂಷನ್ ಹತ್ತಂದೆ ಬೇತೆ ನಿಕ್ಲ ಸ್ಟೋರಿ ಪಂಡ್ರೆ ಬರೋಚಿ ಎಂಕ್ ಆತು ಪುರ್ಸೊತ್ತಿಜ್ಜಿ ದಯಗಂದು ಪನ್ನಗ ಯಾನೊಂಜಿ ಕ್ಲೈಂಟ್ ನಕ್ಲಿ ಕೋರ್ಸ್ಲ ಕೊರೊಂದುಪ್ಪೆ ಅವೇ ಟೈಪ್ ಯಾನ್ LIC ಏಜೆಂಟ್ ಅಂಚೆನೆ ಒಂಜಿ ರಿಯಲ್ ಎಸ್ಟೇಟ್ ದಲ ತೂವೊಂದುಪ್ಪೆ ಅಂಚ ಮಸ್ತ್ ಬಿಸಿ ಶೆಡ್ಯೂಲ್ದ ಲೈಫ್ಡ್ ಯಾನು ಒಂಚೂರು ಬಿಡು ಮಂತದ ಯಾನ್ ಮನ್ಪೆ ಐಕೋಸ್ಕರ ಬೇಜಾರು ಮನ್ಪುಜಿ ಎಂಕ್ ನಿಕ್ಲಿಗ್ ಸೊಲ್ಯೂಷನ್ ಬೋಡಿತನ ಮಾತ್ರ ಎಂಕ್ ಕಾಲ್ ಮನ್ಪಲೆ ಅತ್ತನಾಡ ನಿಕ್ಲಿಗೆ ಎಂಡ ಪಾತೆರೆ ಮನಸ್ಸಿತ್ತು ನನ್ನ ವಾಟ್ಸಪ್ ಆಡಿಯೋ ಮೆಸೇಜ್ ಮನ್ಪಲೆ ಅಪ್ಪಗೆ ಅಂಚೂರು ಒಂಜಿ 2-3 ನಿಮಿಷದ ಪಾತಿರ್ವೆ ಓಕೆ ಅರ್ಥ ಅನ್ನತ್ತೆ ನಿಕ್ಲಿಗ್ ಬೇಜಾರ್ ಮನ್ಪರೆ ಬಲ್ಲಿ ಓಕೆ ನಿಕ್ಲನೆ ಒಂಜಿ ಫ್ಯಾಮಿಲಿ ಮೆಂಬರ್ ಲಕ ನಾನು ಕನ್ಸಿಡರ್ ಮನ್ಪಲೆ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪನೆ ತೂವೊಂದುಲ್ಲರು ಅಕ್ಕಲೊಂಜಿ ಸಬ್ಸ್ಕ್ರೈಬ್ ಮನ್ಪನಿಗೆ ಒವೇ ರೀತಿದ ಕಾಸು ಬೋಪುಜಿ ನಿಕ್ಲೆಗ್ ಯಾನೊಂಜಿ ಬೆನಿಫಿಟ್ ಆಪುನ ಕೊರ್ನಗ ನಿಕ್ಲನ ಒಂಜಿ ಆದ್ಯ ಕರ್ತವ್ಯತೆ ಒಂಜಿ ಸಬ್ಸ್ಕ್ರೈಬ್ ಅಂತ ತೂಂಡ್ರ ಅಂಚೆನೆ ಒಂಜಿ ಜಾಯಿನ್ ಬಟನ್ನ ಒತ್ತು ನಾಣ ನಿಕ್ಲೆಗ್ ಖಂಡಿತವಾದ್ಲ ನಿಕ್ಲು ಒಂಜಿ ಅನ್ನೊಂಜಿ ಯೂಟ್ಯೂಬ್ ಚಾನಲ್ದ ಒಂಜಿ ಮೆಂಬರ್ಶಿಪ್ ಆಪರ್ ನಿಕ್ಲ ಪಾಡ್ನಂಚಿನ ಒಂಜಿ ಕಮೆಂಟ್ಸ್ ಹೈಲೈಟ್ಸ್ ಆಪುನು ಸೈಡ್ ಒಂಜಿ ಸ್ಟಾರ್ ಉಪ್ಪುಂಡು ಸೊ ನಿಕ್ಲು ಐತೆ ತೂವೊಂದಿಪ್ಪರ ಆ ಒಂದು ಜಾಯಿನ್ ಬಟನ್ ಒತ್ತಿನಕ್ಲ ಸ್ಪೆಷಲ್ ಸೈಡ್ ಸಿಂಬಲ್ ನಾವು ಎನ್ನ ಮಗೆ ಎಲ್ಲಿಯ ಮಗೆ ಮಲ್ದೆ ಎಡ್ಡೆಡ್ಡೆ ಒಂಜಿ ಯೂನಿವರ್ಸ್ ದನೆ ಸಿಂಬಲ್ ಬರ್ಪುಂಡು ಅವು ನಿಕ್ಲ ಒಂಜಿ ಸ್ಪೆಷಲ್ ಅಟ್ರಾಕ್ಷನ್ ಆಪುಂಡು ಬೊಕ ನಿಕ್ಲುಕ್ಕೆ ಏನಂಚಿನ ಕ್ವೆಶ್ಚನ್ ಕಮೆಂಟೆಡ್ ಏರು ಜಾಯಿನ್ ಬಟನ್ ಒತ್ತುದಾರೆ ನಿಕ್ಲೆಗೆ ಯಾನು ಇಮಿಡಿಯೇಟ್ ಆದ ರೆಸ್ಪಾನ್ಸ್ ಮನ್ಪೆ ಓಕೆ ತೆ ಸೊ ಸುರುಕಾದ ಯಾನುಂಡತೆ ಇನಿ ಯಾನು ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆ
ಐಡ್ದಕ್ಕ ಯಾನ್ ಪಂದಿತ್ತೇನು ನಮಕ್ ಆರ ಕ್ಲೆನ್ಸಿಂಗ್ ಎಂಚ ಮನ್ಪುನೊಂದು ಮುರಿಯ ಪೂರ ಉಪ್ಪುನತೆ ಮಸ್ತ್ ಜನಕಲ್ನ ಒಳ್ಳಿಯ ಸಡನ್ ಮಿತ್ತು ಪೋನ ಒಂಜಿ ಎರಾಣಲೊಂಜಿ ಮುರಿಯ ದೀಪಿರ ಅಪಗ ಕೈಕಾರ್ ಬಚ್ಚುನು ದದಾಣಲೊಂಜಿ ಅಪಘಾತ ಆಪಿನಿ ಅತನಾಡ ಇಲ್ಲರ ದಾದಲ ಸಮಸ್ಯೆ ಬರ್ಪಿನಿ ಅಂಚ ಪೂರ ಉಪ್ಪುನತೆ ಸೊ ಯಾನು ಆರ ಕ್ಲೆನ್ಸಿಂಗ್ಲ ಬಂದು ಕೊರ್ಪೆ ಅಂಚನೆ ಮಸ್ತ್ ಜನಕ ಹಾರ್ಟ್ ಚಕ್ರ ಬ್ಲಾಕ್ ಇತ್ತು ನಾನು ಕಣ್ಣನೆ ಬಡಿದಿನಕಲ ಸರಸ ಅಪ್ಪೆ ಸರಸ ವಿರಸ ಬೊಕ ಒಂದು ಅಪ್ಪೆ ಅಪ್ಪೆ ಮಗಲ್ನ ಬಾಂಧವ್ಯ ದೂರ ಆಪಿನಿ ಇಂಚ ಪೂರ ಉಪ್ಪುನು ಸಮಸ್ಯೆ ಓಕೆ ಕಣ್ಣನೆ ಬಡಿದಿನ ಮಾತ್ರ ಅನ್ನತ್ತು ಅಪ್ಪೆ ಮಗಲ್ನ ಅಪ್ಪೆ ಮಗನ ಇಂಚ ಪೂರ ದೂರ ದೂರ ಆದುಪ್ಪೇರು ಸೊ ಹಾರ್ಟ್ ಚಕ್ರ ಬ್ಲಾಕ್ ಆಂಡ ಎಂಚಿನ ವಾ ಬೀಜ ಮಂತ್ರ ಉಚ್ಚಾರಣೆ ಮನ್ಪೊಡುಂದ ಎನ್ ಪನ್ಪೆ ಅವೇ ಟೈಪ್ಡ್ ಯೂನಿವರ್ಸ್ ಎಂಚ ಕನೆಕ್ಟ್ ಆವಡು ದಾದ ಮನ್ಪುಡು ಐಕೋಸ್ಕರ ಅವಲ ಪನ್ಪೆನ್ ಅಂಚನೆ ಲಾಸ್ಟ್ ಟೈಮ್ ಯಾನೊಂಜಿ ಮುಂದು ತೂಪ ದಿತ್ತೇನು ಗಣಪತಿನ ಟ್ರಾನ್ಸ್ಪರೆಂಟ್ ಒಂದು ಮೂರ್ತಿ ಓಕೆ ಸೊ ನಾವೇನು ತೂಪದ ಪಂದಿತ್ತೇನು ಒಂದೇನೇ ತೂಲೆ ಐಡ್ದಕ್ಕ ತೂದು ನಿಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ಅವೇನೊಂದು ಅಟ್ರಾಕ್ಟ್ ಮನ್ಪುಲೆ ವಿದಿನ್ 24 ಗಂಟೆದೊಲ ನಿಕ್ಲೆ ತಿಕ್ಕುನಾಡ ಖಂಡಿತವಲ್ಲ ನಿಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ಅಟ್ರಾಕ್ಟ್ ಮನ್ಪುಂಡು ನಿಕ್ಲೆಗೆ ಅವು ತೂಯರ ತಿಕ್ಕೊಂಡು ಪಂದಿತ್ತೇನು ಮಾತೆ ಲೈಟ್ ಪುಸ್ಕ ಫೇಲಿಯರ್ ಆತಿರು 2-3 ಜನ ಇಂಕೊಂಜಿ ಇಂದೆತ್ತ ಗಣಪತಿನ ಮೂರ್ತಿದ ತೂಪಯರು ಅವು ಮಾತ್ರ ಗೋಲ್ಡನ್ ಕಲರ್ ಇತ್ತಲು ಅವು ಒಂದು ಗಂಧದ ಮರತಲ ಕೈಟ್ ಇತ್ತಲು ಯಾನ್ ತೂಪ ದಿನ ಮಾತ್ರ ತೂಪಣ್ಣ ನಿಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ಅಟ್ರಾಕ್ಟ್ ಮನ್ಪುನ ಒಂಜಿ ಶಕ್ತಿ ಉಂಡು ಪಂಡದು ಟೆಸ್ಟ್ ಕೊಡ್ದಿತ್ತೆ ಐಟ್ ಪೂರ ಪುಸ್ಕಾತಿರು ಓಕೆ ಬಕ ಬೇಜಾರ್ ಮನ್ಪುನ ಬಾಕಿದಕ್ಲೆ ಎಂಕ್ಲು ತಿಕ್ಕದಿಜಿ ಬಾಕಿದಕ್ಲೆ ತಿಕ್ಕದು ಬಾಕಿದ ಏರೆಗ್ಲ ತಿಕ್ಕದಿಜಿ ಓಕೆ ಸೊ ಐತರ್ಥ ಫೋಕಸ್ ಕೋರ್ನಾಂಡ ಖಂಡಿತ ತಿಕ್ಕುಂಡು ಇಜಿನಾಂಡ ತಿಕ್ಕುಜಿ ಓಕೆ ಅಂಚಿನೆ ಇನ್ನು ಎಂಚ ಒಂದು ಯೂನಿವರ್ಸ್ ಎಂಚ ಕನೆಕ್ಟ್ ಮನ್ಪುನ ಅವಲೇ ಅನ್ ಪಂದು ಕೊರ್ಪೇನು ಸುರುಕಾದ ನಮ್ಮ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಓದುಗ ಓಕೆ ಸುರುಕಾದ ಒಂಜಿ ಕ್ಲೈಂಟ್ನ ಫೀಡ್ಬ್ಯಾಕ್ ದಾದಂದು ಪನ್ನಗ ಮೇರೆ ಎನ್ನೊಂಜಿ ಬೆಸ್ಟ್ ಒಂಜಿ ಕ್ಲೈಂಟ್ ಈ ಒಂಜಿ ಲೇಡಿ ಎನ್ನೊಂಜಿ ಬ್ಯೂಟಿಷಿಯನ್ ಆದ್ಲ ಒಲ್ಲೆರಾರು ಸೊ ಅರೈಗ್ ಒಂಜಿ ಕ್ಲೈಂಟ್ಸ್ ಬರ್ರೆ ಐಕ್ ನಿಕ್ ಪ್ರತಿ ಒಂಜಿ A to Z ವಿಷಯಗೂ ಆರೆಂಡ ಸೊಲ್ಯೂಷನ್ ದೆತ್ತೊಂದೆರು 2025 ಆರೆಂಕ್ ಕನೆಕ್ಟ್ ಆದುಲ್ಲೆರು ಓಕೆ ಕೆಲದಕ್ಲು ಎನ್ನ ಕ್ಲೈಂಟ್ಸ್ ನಕ್ಲು 2024 ಕನೆಕ್ಟ್ ಆದುಲ್ಲೆ ಟಿಲ್ ಡೇಟ್ ಮುಟ್ಟ ಟಚ್ ವುಡ್ 2024 ಅನ್ ಮ್ಯಾನಿಫೆಸ್ಟೇಷನ್ ವಿಡಿಯೋ ಪಾಡೋದು ಬರೋದುಲ್ಲೇನು 2 ವರ್ಷದ ಏರ್ ಮಾತ ಪುಸ್ತಕ ಬೈದರಕ್ಲು ಓಲ್ಡ್ ವಿಡಿಯೋ ಎಲ್ಲ ತೊಗೊಂಡು ಬಲ್ಲೆ ಐಟಿ ಅನ್ ರಿಚುವಲ್ಸ್ ಅವು ಒಂದು ಪೂರ ಪಂದು ಕೊಡ್ತೇನೆ ಓಕೆ ಸೊ ಈ ಒಂಜಿ ಲೇಡಿ ಈ ಒಂಜಿ ಕ್ಲೈಂಟ್ 2025 ಇಂಕ ಕನೆಕ್ಟ್ ಆದುಲ್ಲೇರು ಅರ್ನಂಗೆ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಕೊಡ್ತೇರು ಪ್ರತಿ ಸಲ ಅರ್ನಂಗೆ ಫೀಡ್ಬ್ಯಾಕ್ ಕೊರೊಂದಿಪ್ಪೇರು ಈ ಸಲ ನನಗೆ ಪುಗಾರ್ದು ಫೀಡ್ಬ್ಯಾಕ್ ಕೊಡ್ತೇರು ಯಾನ್ ರೀಡ್ ಮನ್ಪೇನು ಅಂಚೆನೆ ಮುಲ್ಪಲ ಸ್ಕ್ರೀನ್ ಶಾಟ್ ಪಾಡುವೆ ಓಕೆ ಅಕ್ಕ ಯು ಆರ್ ದ ಬೆಸ್ಟ್ ಯು ಆರ್ ದ ಬೆಸ್ಟ್ ಯು ಆರ್ ಮೈ ಏಂಜಲ್ ದಯಪಂಡ ಎನ್ನ ಲೈಫ್ ಮಸ್ತ್ ಪ್ರಾಬ್ಲಮ್ಸ್ ಬರ್ತನು ಮಸ್ತ್ ಟೆನ್ಷನ್ ಕಿರಿಕಿರಿ ಈ ರೆಂಕ್ January 30th 2025 ತಿಕ್ಕಿಯರು ಅದಗರ್ದಿಂಚಿ ಇರೆಗ ಯಾನ್ ಸ್ವಿಚ್ ವರ್ಡ್ಸ್ ಸೊಲ್ಯೂಷನ್ ಗೆ ತೊಂದುಲ್ಲೆ ಈ ರೆಂಗ್ ಮಸ್ತ್ ಹೆಲ್ಪ್ ಮಲ್ತದಾರೆ ಅಂಚನೆ ಈ ರೆಂಕ್ ಗೈಡ್ ಮಲ್ದಾರೆ ಎಂಕ್ ಮಸ್ತ್ ಹೆಲ್ಪ್ ಆತನು ಇರೆಡ ಈರ್ ಎನ್ನ ಏಂಜಲ್ ಅಕ್ಕ ಲವ್ ಯು ಅಂಚನೆ ಈ ರೆಂಕ್ ಏಪಲ ಹೋಪ್ಸ್ ಕಳೆಯನರೆಗೆ ಬುಡ್ತುಜರ ಅವೇ ಎಂಕ್ ಖುಷಿ ಆಯ್ನ ಇರ್ನ ಪೇಷನ್ಸ್ ಮಸ್ತ್ ಖುಷಿ ಆಂಡು ಈರ್ ಮಸ್ತ್ ಕೈಂಡ್ ಉಳ್ಳರು ಏರೆಗ್ ಪ್ರಾಬ್ಲಮ್ ಉಂಡು ಅಕ್ಲಿಗೆ ಮಸ್ತ್ ಹೆಲ್ಪ್ ಮನ್ಪರು ಯು ಆರ್ ದ ಬೆಸ್ಟ್ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಯು ಆರ್ ಇನ್ ಮೈ ಲೈಫ್ ಒಂದು ಪಾಡ್ದು ಒಂಜಿ ಐವಿಲ್ದ ಒಂದು ಪಾಡ್ದೇರು ಕಣ್ಣು ಬುರಂದಿಲ್ಲಕ ಆ ಒಂಜಿ ಬಾಂಡಿಂಗ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯೂನಿವರ್ಸ್ ಆಲ್ಸೋ ಇರೇನು ಎಂಕ್ ಮೀಟ್ ಮಲ್ಪಾಯರಂದು ಪಾಡೊಂದುಲ್ಲೇರು ದಾಯಕಂದು ಪಂಡಗ ಅವು ಈತ ಎಂಕ್ ಈ ಒಂಜಿ ಕ್ಲೈಂಟ್ ಎಂಕ್ ಮೀಟ್ ಆವೊಂದುಲ್ಲೇರು ಓಲು ಎಂಚಿನ ಪಂಡದು ಎಲ್ಲಂಜಿ ತೂಲೆ ದುಂಬೆ ಪಂಡಾಂಡ ಒಂಜಿ ಸಸ್ಪೆನ್ಸ್ ಬುಪ್ಪುಂಡು ಓಕೆ ಈ ಸಸ್ಪೆನ್ಸ್ದ ಒಟ್ಟಿಗೆ ನಡುಟು ಎಂಕ್ ನೆನಪಾಂಡು ಯಾನ್ ದಾದ ಮ್ಯಾನಿಫೆಸ್ಟ್ ಮಂದಿತ್ತೆ ಅವೇ ಟೈಪ್ಡ್ ಟಚ್ ಉಡ್ ನಡತೊಂದುಂಡು ಪ್ರತಿ ಒಂಜಿ ಮನುಷ್ಯಗೊಂಜಿ ಕೆಲದಕ್ಲಿಗೆ ಒಂಜಿ ತಿನ್ಪುನೊಂಜಿ ಆಸೆ ಇಪ್ಪುಂಡು ಕೆಲದಕ್ಲಿಗೆ ಇಂಚಿನ ಒಂಜಿ ಡ್ರೆಸ್ ಪಾಡ್ರೆ ಆಸೆ ಇಪ್ಪುಂಡು ಕೆಲದಕ್ಲಿಗೆ ಇಂಚಿನೇ ಒಂಜಿ ಆಯ್ರ ಆಸೆ ಇಪ್ಪುಂಡು ಓಕೆ ಸೊ ಎನ್ನ ಒಂಜಿ ರಡ್ಡ್ ಆಸೆ ಇತ್ತುಂಡು ಆ ರಡ್ಡ್ ಆಸೆಲ್ ಉಂಡತೆ ಅವು ಪೂರೈಸೊಂದುಂಡು ಏಪ ಅಂದ ಪನ್ನಗ ಸಂಡೆ ಅವು ಸಂಡೆ ದಾದ ಪಂಡದ ನಿಕ್ಲೆಗೆ ಹೆಚ್ಚಿನಕ್ಲೆ ಗೊತ್ತುಪ್ಪು ಬರ್ಡೇಗೆ ದಾದ ಸ್ಪೆಷಲ್ ಉಂಡು ಪಂಡದು ಎಲ್ಲಂಜಿ ತೂಂಡನೆ ಗೊತ್ತವ ಐಡು ದುಂಬು ಪಂಡಾಂಡ ಉಂದಾಪುಂಡು ಪಂಚವಾರ್ಷಿಕ ಯೋಜನೆ ಸುರುಕೆ ಪಂಡ್ರ ಬಲ್ಲಿ ಫೇಲಿಯರ್ ಆಪುಂಡು ಓಕೆ ಸೊ ಆ ಒಂಜಿ ಆಸೆ ಎನ್ನ ಈಡೇರೊಂದುಂಡು ಒಯ್ಟೋಸ್ಕರ ಮ್ಯಾನಿಫೆಸ್ಟೇಷನ್ ಮಂತದು ಯಾನ್ ದಾದ ಎನ್ನು ದಿತ್ತೆ ತುಲೆ ಅವೇ ಟೈಪ್ಡ್ ಯೂನಿವರ್ಸ್ ಅವೇ ಟೈಪ್ಡ್ ಎನ್ನ ಒಂಜಿ ಗುರುಬಾಬ ಉಂಡತೆ ಮೇರು ನಡಪಾದು ಕೊರೊಂದುಲ್ಲೇರು ಎನ್ನ ದಾಲೆಜಿ ನೆಟ್ ಎನ್ನ ಪೂರಣತೆ ಬೆರಿ ಸಹಾಯದು ಮೇರು ಬಾಬ ಉಲ್ಲೇರು ಅಂಚನೆ ಒಂಜಿ ಗುರು ರಾಘವೇಂದ್ರ ಸ್ವಾಮೀಜಿ ಉಲ್ಲೇರು ಅವೇ ಟೈಪ್ಡ್ ಸತ್ಯಗೆ ಅವೇ ಟೈಪ್ಡ್ ಉಂಡತೆ ಎನ್ನೊಟ್ಟಿಗೆ ದೇವೆರುಲ್ಲೇರಿಯೇ ಸೊ ಯಾನ್ ದಾದ ಎನ್ನು ದಿತ್ತೆ ಆಸೆ ಎನ್ನು ದಿತ್ತೆ ಎನ್ನ ಅವಕಾಶದ ಬಾರ ಎನ್ನ ಯೋಗ್ಯತೆ ಜಾಸ್ತಿ ಎಂಕ್ ಆ ಒಂಜಿ ಆಸೆ ಅನ್ನ ಎನ್ನು ದಿತ್ತೆ ಅವು ಆಸೆ ನೆರವೇರೋದುಂಡು
ಅವು ದಾದ ಪಣದ ನಿಕ್ಲು ಎಲ್ಲಂಜಿ ತೂಲೆ ದುಂಬೆ ಪನ್ಪು ಜನ ಓಕೆ. ಸೊ ಈ ಒಂಜಿ ಕ್ಲೈಂಟ್ ಲಂಚಿನಿ ಅರೆಗೊಂಜಿ ಆಸೆ ಎತ್ತಲು ಏನೊಂದು ಮೀಟ್ ಆರೆ ಆ ಒಂಜಿ ಸಂದರ್ಭಲ ಕೂಡುದು ಬರೋದು ಅಂಚ ಮೆರ್ನೊಂಜಿ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ತೋದು ಮಸ್ತ್ ಖುಷಿ ಅನ್ ರಾತ್ರಿ ಪಾಡ್ದಿತ್ತೇರು ಓಕೆ. ಅಂಚ ನೆಕ್ಸ್ಟ್ ದ ಹಾಯ್ ಅಕ್ಕ, ಫಸ್ಟ್ ಯಾನ್ ಯೂನಿವರ್ಸ್ಗೆ ಥ್ಯಾಂಕ್ ಯು ಪನ್ನೋಡು. ಎಂಕ್ ಪೀರಿಯಡ್ಸ್ 15 days ಡಿಲೇ ಆದಿತ್ತನು ಐಕೆ ಯಾನ್ ಯೂನಿವರ್ಸ್ಡ ಕೋಡೆ ಇನ್ನೇ ಎಂಕ್ ಪೀರಿಯಡ್ಸ್ ಆವಡ್ ಪಂದು ಕೇಂಡೆ. ಅಂಚನೆ ಯಾನ್ ಬಯ್ಯ ಆನಗ ಪೀರಿಯಡ್ಸ್ ಆಯೆ ಆ್ಯಂಡ್ ಇನ್ನು ಎಂಕ್ ಬೇಲದಲ್ಪ ಎಂಕ್ಲಿಗೆ 5 ಸರ್ವೈಸ್ ಆವಡ್ ಪಂದು ಟಾರ್ಗೆಟ್ ಕೊಡ್ತಿತ್ತೇರು ಎನ್ನ ಆದಿಜ್ಜಂಡು ಅಪಗೆ ಯಾನ್ ಯೂನಿವರ್ಸ್ಡ ಕೇಂಡೆ. ಅಂಚನೆ ಅನ್ಎಕ್ಸ್ಪೆಕ್ಟೆಡ್ ಆದ್ ಯಾನ್ ಇಲ್ಲಗ ಪೋಪುನ ಟೈಮ್ಡ್ ಎಂಕ್ ಒಂಜಿ ಮೆಂಬರ್ ಕಾಲ್ ಮಲ್ತು ಸರ್ವಿಸ್ ಮಲ್ಪೇರು ಥ್ಯಾಂಕ್ ಯು ಯೂನಿವರ್ಸ್ ಅಂತ ಪಾಡ್ದಿರು. ಮೇರು ಎಂಡ ಈ ಒಂಜಿ ಕ್ಲೈಂಟ್ ಎಂಡ ಲೇಡಿ ಪ್ರತಿ ಒಂಜಿಕ್ಕೂ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಬೇಕು ಅನ್ನೋದು ಉಪ್ಪೇರು. ಅಂಚನೆ ಒಂಜಿ ಜಾಬ್ಗಳ ಕೇಂದಿರ ಅವಳ ಆವು ಪನ್ಪಿನ ನಂಬಿಕೆ ಒಂದೊಂದು ಪಾಡ್ದಿರು. ಅಂಚನೆ ಒಂಜಿ 15 days ಡಿಲೇ ಅವನಿತ್ತನಿಗೆ ಪೀರಿಯಡ್ಸ್ ಅವು ಒಂಜಿ ಪೀರಿಯಡ್ಸ್ ಒಂಜಿ ಆಂಡ್ಗೆ ಅವೇ ಟೈಪ್ ಡಾಕ್ಲಿಗೆ ಒಂಜಿ ಟಾರ್ಗೆಟ್ ಕೊಡ್ದುಪ್ಪಿರ್ಗೆ ಒಂಜಿ ಐನು ಸರ್ವಿಸ್ ಆಂಡಲ್ಲ ಆವೋಡು ಪಂಡದು. ಅಂಚ ಯೂನಿವರ್ಸ್ಡ ಪ್ರೇಮ್ ಅಂತಿಗೆ ಯೂನಿವರ್ಸ್ಡ ಪ್ರೇಮ್ ಅಂತದ ಇಬ್ಬಕ ಕತ್ತಲದಲ್ಲ ಒಂಜಿ ಸರ್ವಿಸ್ ತಿಕ್ಕಂಡ್ಗೆ ಥ್ಯಾಂಕ್ ಯೂನಿವರ್ಸ್ ಒಂದು ಪಾಡ್ದಿರು ಒಂಜಿ ಯಾರನ್ನ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್. ನೆಕ್ಸ್ಟ್ ದ ಥ್ಯಾಂಕ್ ಯು ಮೇಡಮ್, ಈರು ಕೊಡ್ತಿನ ಸ್ವಿಚ್ ಬೋರ್ಡ್ ಯೂಸ್ ಮಾಡ್ತಿಬಕ್ಕ ಎಂಕ್ ಎಡ್ಡೆ ನಿದ್ರೆ ಬೈದನು. ಅಂಚೆನೆ ಎನ್ನ ಮಗಲ್ನ ಎಜುಕೇಶನ್ ಕೊಡ್ತಿನ ಸ್ವಿಚ್ ಬೋರ್ಡ್ಲ ಎಡ್ಡೆ ವರ್ಕ್ ಆತನು. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್, ಥ್ಯಾಂಕ್ ಯು ನ್ಯೂಸ್ ಅಂತ ಪಾಡ್ದಿರು. ಕೆಲದ ಕ್ಲಿಪುಲೆ ಪಾಪ ಮಸ್ತ್ ಒಂದು ಬೇಲೆ ಮನ್ಪುಂಡು ಪತ್ತದ ಬರೋ ಕೆಲದ ಕ್ಲೇ ಜೆತ್ತಿ ಬೇಟಿಗೆ ನಿದ್ರೆ ಬರ್ಪುಂಡು ಎನ್ನಂಚಿನ ಕ್ಲೇ ಜೆತ್ತಿ ಬೇಟಿಗೆ ನಿದ್ರೆ ಬರ್ಪುಂಡು ದಯಮಣ್ಣ ಫುಲ್ ಟಯರ್ಡ್ ಅದಕ್ಕೆ ಬಕ್ಕ ನೆಕ್ಸ್ಟ್ ಟೆನ್ಷನ್ ಬರೋದೇ ತೊಂಜಿ ಜೆತ್ತಿ ಬೇಟಿಗೆ ಗೋವಿಂದ ಕಾರ್ ಕೊತ್ತ ಅಂತ ಜೆತ್ತನ ಕಾಣೆ ನೆಚ್ಚರಿಗೆ ಹಾಕಿ ಹಚ್ಚುಡು. ಅಂಚೆನೆ ಕೆಲದಕ್ಲಿ ಪಾಪ ನಿದ್ರೆ ಬರ್ಪುಜಿ ನಿದ್ರಾಹೀನತೆ ನಿದ್ರೆದ ಸಮಸ್ಯೆ ಪುನು ಅಂಚಾರೆ ನಿದ್ರೆ ಬರ್ಪುಲ ಕೊಂಜಿ ಸ್ವಿಚ್ ಬೋರ್ಡ್ ಕೇಂದಿತ್ತಿರು. ಅಂಚೆನೆ ಅವ್ರನ್ನ ಮಗಲ್ನ ಎಜುಕೇಶನ್ ಎಲ್ಲ ಕೇಂದಿತ್ತಿರು. ಸೊ ಅರೆಗೆ ಒಂಜಿ ಎಡ್ಡೆ ಪುರ್ಲುಡೊಂಜಿ ನಿದ್ರೆಲ್ಲ ಬರೋನಿಗೆ ಅವ್ರನ್ನ ಮಗಳಿಗೆ ಕೊಡ್ತೀನಿ ಎಜುಕೇಶನ್ಗಳ ಎಡ್ಡೆ ವರ್ಕ್ ಆನಿಗೆ ಎನ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಓಕೆ. ಅಂಚೆನೆ ನೆಕ್ಸ್ಟ್ ದ ಹಾಯ್ ಮ್ಯಾಮ್, ಮಗನ ವಿಷಯ 1 year ದುಂಬು ಸ್ವಿಚ್ ಕೋಡ್ ತೊಂದಿತ್ತೆ ಚೇಂಜಸ್ ಉಲ್ಲೆ ಇಂಪ್ರೂವ್ ಉಲ್ಲೆ ಇತ್ತೆ. ಥ್ಯಾಂಕ್ ಯು ಮ್ಯಾಮ್, ಥ್ಯಾಂಕ್ ಯು ನ್ಯೂಸ್ ಪಾಡ್ದಿರು. ಐ ಕ್ಯಾನ್ ತಿರ್ತದಕ್ಕೆ ಏನು ನೋಡವೆ ನಾನು ಪಾಡ್ದಿದ್ದೆ ಸ್ಕ್ರೀನ್ ಶಾಟ್ ನೆಟ್ ಪ್ರತಿಯೊರೇನೋ ಬರ್ಕೊಂಡು ಫೀಡ್ಬ್ಯಾಕ್ ಅಂಚೆ ಅನ್ಕೊಂಡು ಈರ್ದಾನಿ 1 year ಫೀಡ್ಬ್ಯಾಕ್ ಪೂರನು ಐ ಕಾರ್ವ ನೀನು ನಡುಟರ ಬ್ರೇಕ್ ಮಲ್ತದಿತ್ತೆ ಇಂಕ ಕಾನ್ಸಂಟ್ರೇಷನ್ ಬರೋದಿದ್ದೆ ಬಕ್ಕ ಪಿರ ಕಂಟಿನ್ಯೂ ಮಂತೆ ಎನ್ನ ಮಗನ ವಿಷಯಡು ಅಂಚೆ ಅದು ಇತ್ತೆವರೆಗೆ ಚೇಂಜಸ್ ಬೈದಿನ್ಗೆ ಓಕೆ. ನೆಕ್ಸ್ಟ್ ದ ಹಾಯ್ ಮ್ಯಾಮ್ ನಮಸ್ತೆ, ಯಾನ್ ಎನ್ನ ಮಗನ ಕಲ್ಪನ ವಿಷಯಡು ಸ್ವಿಚ್ ಬೋರ್ಡ್ ಕೇಂದಿತ್ತೆ ಎಡ್ಡೆ ರಿಸಲ್ಟ್ ಬೈದಿನ್ ನನ್ನಲ್ಲ ಎಡ್ಡೆ ರಿಸಲ್ಟ್ ಬರ್ಕೊಂಡು ಅಂದು ನಂಬಿಕೆ ಉಂಡು ಮ್ಯಾಮ್. ಥ್ಯಾಂಕ್ ಯು ಸೋ ಮಚ್ ಇರಿಗ್ಲ ಯೂನಿವರ್ಸ್ಗ್ಲ. ಸೊ ಮೆರ್ನ ಒಂಜಿ ಮಗನ ವಿಷಯಡು ಒಂಜಿ ಕಲ್ಪನ ವಿಷಯಡು ಒಂಜಿ ಎಂಡ ಎಜುಕೇಶನ್ಗೆ ಕೇಂದಿತ್ತೇರು ಕಲ್ಪರೆ ಪ್ರತಿ ಒಂಜಿ ಅಪ್ಪೆ ಮನಕ್ಲೆ ಜೋಕುಲು ಒಂಜಿ ಎಡ್ಡೆ ಕಲ್ತದ ಎಡ್ಡೆ ವೇಲೆ ಪೋಯಿನ ಮುಟ್ಟ ಪ್ರತಿ ಒಂಜಿ ಪೇರೆಂಟ್ಸ್ಲ ಒಂಜಿ ಸ್ಟ್ರಗಲ್ ಮಂತೊಂದು ಉಪ್ಪೇರು. ಅಂಚ ಒಂಜಿ ಮಗನ ಕಲ್ಪನ ವಿಷಯಡು ಎಡ್ಡೆ ರಿಸಲ್ಟ್ ಬೈದಿನ್ ಗೆರೆಗೆ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ದೇತೋ ನಿಮ್ಮಕ್ಕ. ನೆಕ್ಸ್ಟ್ ದ ಫಸ್ಟ್ಗೆ ಥ್ಯಾಂಕ್ ಯು ಪನ್ಪೇರು ನಾ ವೀಡಿಯೋಸ್ ಪೂರ ಇಷ್ಟನೇ ಮೇಯ್ನ್ ಥರ್ಸ್ಡೇ ವೆಯ್ಟ್ ಮಲ್ತೊಂದುಪ್ಪೇರಿಗೆ ಯಾನ್ ಲಾಸ್ಟ್ ಥರ್ಸ್ಡೇ ಇರ್ ಕೋಡ್ ಬಕ್ಕ ಸ್ವಿಚ್ ಬೋರ್ಡ್ ಪಂತರ್ ಒಂಜಿ ಹೇರ್ ಆ್ಯಂಡ್ ಸ್ಕಿನ್ ಗ್ಲೋ ಅವು ಮಸ್ತ್ ವರ್ಕ್ ಆಂಡು ಎನ್ನ ಹಸ್ಬೆಂಡ್ ಇತ್ತೆ ಪನ್ಪೇರು ಈ ವೈಟ್ ಆತಂದು ಆ್ಯಂಡ್ ಹೇರ್ ಫಾಲು ಕಮ್ಮಿ ಆತನು. ಥ್ಯಾಂಕ್ ಯು ಯೂನಿವರ್ಸ್ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇಂಚಿನ ವಿಡಿಯೋ ಮಲ್ತೊಂದುಪ್ಪಲೆ ದೇವರ ಎಡ್ಡೆ ಮಲ್ಪಡೆ ಇದನ್ನ ಫ್ಯಾಮಿಲಿಗೆ ಪಾಡ್ದೇರು ಪಾಪ. ಥ್ಯಾಂಕ್ ಯು ಸೋ ಮಚ್ ಇದನ್ನ ಒಂಜಿ ಬ್ಲೆಸ್ಸಿಂಗ್. ಅಂಚೆ ನಾನು ಪ್ರತಿ ಸಲ ಗುರುವಾರದಾನಿ ಇಂಚಿನಾಡಲ್ಲಿ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಕೊರೊಂದುಪ್ಪೆ ಆ ಪಬ್ಲಿಕ್ ಕೊಡ್ತೀನಿ ಅಂಚಿನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಈ ಒಂಜಿ ಲೇಡಿಗೆ ಹೆಲ್ಪ್ ಆತನ್ಗೆ ಕಣ್ಣನ್ನ ಪಂಡರಿಗೆ ಸ್ಕಿನ್ ಪೂರ ಎಡ್ಡೆ ಗ್ಲೋ ಉಂಡು ನಾನಿ ಪಂದಿತ್ತೆ ಎನ್ನ ಸ್ಕಿನ್ ಎಂಚ ಗ್ಲೋ ಉಂಡು ಅಂಚೆನೆ ನಿಕ್ಲನ ಆವಡ ಪಂಡದು ಒಂಜಿ ಸ್ವಿಚ್ ಬೋರ್ಡ್ ಕೊಡ್ದಿತ್ತೆ ನನ್ನ ಎಂಡ ಕಮೆಂಟ್ ಬತ್ತಕೇನು ಚೈತ ಲಿಂಕ್ ಕಡಪಲೆ ನಿಕೋಲೆ ಪೋದು ನಾಡೋಡು ಎಂಕ ಬಣ್ಣ ಪೊಣ್ಕೆದ ಅಡಾಡು ದರ್ಪೇನು ಗೊತ್ತಾಂಡೆ ಅಲ್ಪ ಪೋದು ನಾಡ್ಲೆ ಕೊಡ್ತೇನೆ ಓಕೆ. ಅಂಚೆ ನಂಗೆ ಹೇರ್ ಫಾಲ್ ಆವಂದಿಲ್ಲಕಲ್ಲ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ದಿತ್ತೆ ಎಡ್ಡೆ ಹೆಲ್ಪ್ ಆತನಿಗೆ ಕಂಡನೆ ಅಪ್ರಿಷಿಯೇಟ್ ಮಾಡ್ತಿರಿಗೆ ಬಡಿದಿಗೆ ಭಾರಿ ಅಪರೂಪ ಕಣ್ಣನೆಲ್ಲ ಪೂರ ಬುಗರ್ನಾಗ ಹಾಕ್ಲೆ ಒಂಜಿ ಸ್ವರ್ಗಕ್ಕೆ ಗೂನೆ ಗೇಣು ಆ ಟೈಪ್ ಉಡುಪ್ಪೇರು ಓಕೆ. ಅಂಚೆನೆ ಈ ಕ್ಲೈಂಟ್ ಖಾಲಿ ಫ್ರೀ ಒಂದು ಮಾತ್ರ ಎಂಡ ಒಂಜಿ ಕಾಸು ಕೊಡ್ದಲ್ಲ ಕಲ್ತದಿರು ಓಕೆ. ಆರೊಂಜಿ ಇನ್ಸ್ಟಾಗ್ರಾಮ್ ಇಟ್ಟಿನಿ ನಾನು ಐಕ್ ಪಂಡೆ ಕಾಸು ಕೊಡ್ದಲ್ಲ ಕಲ್ಪಲೆ ಎಂದು ಆತನ ಮೇಡಮ್ ಯಾರಿನ ಕ್ಲೈಂಟ್ ಇನ್ಸ್ಟಾಗ್ರಾಮ್ಲ ಮೆಸೇಜ್ ಮಾಡಿದೆ ಟೂಲ್ ಎಂದು ಓಕೆ. ಅಂಚ ನೆಕ್ಸ್ಟ್ ದ ಒಂದು ಪಬ್ಲಿಕ್ ಅದು ಕೊಡ್ತಿನ ವ್ಯೂವರ್ ಮೇರ್ ಹಲೋ ದೀಪಾ ಮ್ಯಾಮ್ ಈರ್ ಮುರಾಣಿ ಹೇರ್ ಲಾಸ್ಗೆ ಸೀಕ್ರೆಟ್ ಕೊಡ್ತಾರೆ ಅವು ಹೀಲಿಂಗ್ ಕೊಡ್ ಪಂಡ್ರೆ ಬರ್ಪುಜಿ ಹೇಳಿ ಅಂಚ ಪಾಪ ಸೀಕ್ರೆಟ್ ಕೊಡ್ಬಾರ್ದಿರು ಅತೆ ಅವು ಎಂಕ್ ವರ್ಕ್ ಆಂಡ್ ಮ್ಯಾಮ್ ಎಂಕ್ ಮಸ್ತ್ ಕುಜಲ್ ಪುಂಡೆ ಪೋಂದಿತ್ತು ಇತ್ತೆ ಮಸ್ತ್ ಶೈನ್ ಹೇರ್ ಉಂಡು ಗಂಟು ಕಟ್ಟುಜಿ. ಥ್ಯಾಂಕ್ ಯು ನ್ಯೂಸ್, ಥ್ಯಾಂಕ್ ಯು ಮ್ಯಾಮ್ ಒಂದು ಪಾಡ್ರಿ ಪಾಪ ಅಟ್ಲೀಸ್ಟ್ ಒಂಜಿ ಪಬ್ಲಿಕ್ ಅದು ಕೊಡ್ತೀನಿ ಒಂಜಿ ಮನಸ್ಸಾನಲ್ಲ ಬತ್ತುನೊಂಜಿ ಫೀಡ್ಬ್ಯಾಕ್ ಕೊರ್ರೆ ಒಂದು ಯಾನ್ ಪಬ್ಲಿಕ್ ಅದು ಕೊಡ್ತಿನ ಮೇರೆಗೊಂಜಿ ಈ ಒಂಜಿ ಲೇಡಿಗೆ ಹೆಲ್ಪ್ ಆಂಡ್ಗೆ ಕುಜಲ್ ದುಂಬು ಪುಂಡೆ ಪೋಂದಿತ್ತಂಗೆ ಅವು ಒಂದು ಆಂಡ್ಗೆ ಬಕ್ಕ ಗಂಟು ಕಟ್ಟೊಂದಿತ್ತಂಗೆ ಅವು ಪೂರ ಪೋದು
ಇತ್ತೆ ಶೈನ್ ಅವನು ಉಂಡಿಗೆ ಹೇರ್. ಓಕೆ, ನೆಕ್ಸ್ಟ್ ದ ಹಾಯ್ ಹ್ಯಾಪಿ ಇಂದ ಪಾಡ್ದಲ್ಲ ಈ ಪೊಣ್ಣು ಏನನ್ನ ಅಕ್ಕಲಲ್ಲಿ ಪೂಜಲ್ಲ ಆಂಟಿಲಲ್ಲಿ ಪೂಜಲ್ ಮಾರ್ರೆ ಮೂಲು ಮೊಲೆಗೆ ಪನ್ನೀರ್ನೇ ಬಾಯ್ ಬರ್ಪುಜಿದ್ದು ಆಯಕ್ಕ ಆಯ ಆಂಟಿಲ್ ದೇಪಂಡ ಈ ಒಂಜಿ ಪೊಣ್ಣು ಎಲ್ಲಿ ಒಲ್ಲಲ್ಲ ಏಜ್ಡ್ ಎಲ್ಲಿ ಒಲ್ಲಲ್ಲ ಎನ್ನನೇ ಇಲ್ಲದ ಕೈತಲ್ದ ಎನ್ನ ಅಪ್ಪ ಇಲ್ಲದ ಕೊಡಿಕಲ್ದ ಇಲ್ಲದ ಕೈತಲ್ದ ಪೊಣ್ಣು ಮೂಲು ಪುದರ್ ಪುರ ಬೊಡ್ಚಿಯನ್ ಮೆನ್ಷನ್ ಮನ್ಪುಜನ್ ಈ ಪೊಣ್ಣು ದಾದ ಗೊತ್ತನೆ ದುಮ್ಮುಡು ದಿಂಚ ಎಂಕ್ಲ ಇಲ್ಲದ ಕೈತಲ್ ತೂಪಿನ ಪೊಣ್ಣು ಮೂಲ ಒಂಜಿ ಯೂಟ್ಯೂಬ್ ಓಪನ್ ಮಾಡ್ದಲ್ ಅಂಚನೆ ಈ ಪೊಣ್ಣು ಇನ್ಸ್ಟಾಗ್ರಾಮ್ ಒಂಜಿ ಪೇಜ್ ಓಪನ್ ಮಾಡ್ದಲ್. ಓಕೆ, ಸೊ ಈ ಪೊಣ್ಣನ ಒಂಜಿ ದುಮ್ಮುಲ ಒಂಜಿ ಕೇಂದಿತ್ತಲ್ಲ ಒಂಜಿ ಸ್ವಿಚ್ ವರ್ಡ್ ದಾದಂದ ಪನಗ ಅಲ್ಲಿಗ ಕೆಲದಕ್ಲಿಗೆ ಉಂಡತಿ ತಿನ್ನ ಜೀರ್ಣ ಪೂಜೆ ವಂಚಿನ ಮೋಷನ್ ಅದು ಕೊಪ್ಪುಂಡು ಆ ಒಂಜಿ ಪ್ರಾಬ್ಲಮ್ಗಳ ಮೊಲಿಗೆ ಸೊಲ್ಯೂಷನ್ ಕೊಡ್ದಿತ್ತೇನು ಮೋಷನ್ ಅವೊಂದಿಪ್ಪುಂಡು ಟ್ರಾವೆಲಿಂಗ್ ಪೂರ ಕಷ್ಟ ಆಗ್ಲಿಗೆ ಅಂಚೆ ಐಡ್ದ ಕಾಲನ ಮೆದ್ದಿಗ್ಲ ಜಾಬ್ ದಿಕ್ಕ ಕೇಂದಿತ್ತಲ್ಲ ಅವಳ ಅಲ್ಲಿಗೆ ಹತ್ತು ತೋಜೋಡು ಅವು ಐತ ಫೀಡ್ಬ್ಯಾಕ್ ಬೈಜೆಂಕ್ ಮೊನ್ನ ಕೊರೊಂದುಪ್ಪಲ್ಲ ಈ ಪೊಣ್ಣು ಅಂಚನೆ ಈ ಪೊಣ್ಣು ನೇಮ್ ಫೇಮ್ ಸಕ್ಸಸ್ ಬರಲ್ಲ ಸ್ವಿಚ್ ಬೋರ್ಡ್ ಕೇಂದಿತ್ತಲ್ಲ ಅಂಚೆನೆ ನಾನು ಕೊಡ್ತೇನೆ ಅವು ಮಿಡ್ಲಿಡ್ಗೆ ಈ ಪೊಣ್ಣುಗೆ ಮಿಡ್ಲಿಡ್ ಆತ ಫೋಕಸ್ ಕೊರೊಂದಿಜ್ಜನ್ಗೆ ಕಾನ್ಸಂಟ್ರೇಷನ್ ಕೊರೊಂದಿಜ್ಜನ್ಗೆ ಚಾಂಟಿಂಗ್ ಮಾಡ್ಕೊಂಡಿಜ್ಜನ್ಗೆ ಬಕ್ಕ ಅಲ್ಲಿಗೆ ಇಂಟ್ರೆಸ್ಟ್ ಬರ್ತದೆ ಕೂಡ ಚಾಂಟಿಂಗ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾಲ್ಗೆ ಅಂಚದಲ್ಲ ನಂಗೆ ಇನ್ಸ್ಟಾ ಪೇಜ್ ಇತ್ತೆ ಶೈನ್ ಅವನೊಂದಿಗೆ ಐಟಲ್ಲಿ ಪ್ರಮೋಷನ್ ಬರೋ ಸ್ಟಾರ್ಟ್ ಆಗ್ತನ್ಗೆ ವ್ಯೂಸ್ ಲಂಚಿನೆ ಅಲ್ಲ ಕುಲ್ದಿತ್ತಿನ ವ್ಯೂಸ್ ಅನ್ನತ್ತೆ ಇನ್ಸ್ಟಾಡ್ ಅವು ಲಕ್ಕದಿನಿ ಅಲ್ಲ ತೂತೆ ಆ ಒಂಜಿ ಅಲ್ಲ ಒಂಜಿ ಇನ್ಸ್ಟಾ ಪೇಜ್ ಕೂದು ಒಂಜಿ ಅನ್ನ ಕಮೆಂಟ್ಲ ಪಾಡ್ದೆ ಎಡ್ಡೆ ಫೇಮಸ್ ಉಂಡು ಇತ್ತೆ ಐಡ್ ಮಸ್ತ್ ಉಪ್ಪುಂಡತಿ ಅಂಚ ಆ ಒಂಜಿ ಒಂದೆಟ್ ಎಡ್ಡೆ ವ್ಯೂಸ್ ಬರೋದೊಂದಿಗೆ ಅಂಚಿನ ಟಚ್ ಉಂಡು ನನ್ನಲಾತು ಪ್ರೋಗ್ರೆಸ್ ಆವಡು. ಓಕೆ, ಎನ್ನ ಕ್ಲೈಂಟ್ಸ್ నాకు ಮಾತೆರ್ಲ ಎಡ್ಡೆ ಆವಡು ಅವೇ ಒಂಜಿ ಎನ್ನ ಇಂಟೆನ್ಷನ್ ಅಲ್ಲ ಒಂಜಿ ಫೀಡ್ಬ್ಯಾಕ್ ರೀಡ್ ಮಾಡ್ತದೆ. ಹಾಯ್ ಹ್ಯಾಪಿ ಯೂನಿವರ್ಸನ್ನು ನಂಬಿನಿಕ್ ಡೈಲಿ ವಿಶನ್ನು ಮ್ಯಾನಿಫೆಸ್ಟ್ ಮಲ್ತದು ಫೈನಲಿ ಇನ್ಸ್ಟಾಡ್ ಪ್ರಮೋಷನ್ ಬರ್ರೆ ಸ್ಟಾರ್ಟ್ ಆಂಡು ಹ್ಯಾಪಿ ವೈಟಿಡ್ ಆತ್ಜಿ ಬಟ್ ಅವು ಎನ್ನನೆ ಮಿಸ್ಟೇಕ್ ಯಾನೆ ಸೀರಿಯಸ್ ಅದು ಫೋಕಸ್ ಕೊಡ್ತದೆ ತುಲೆ ಪಾಪ ಅಲ್ಲಿ ಪನೊಂದುಲ್ಲಲ್ಲ ಎನ್ನನೆ ಮಿಸ್ಟೇಕ್ ಪಣದು. ಓಕೆ, ಇನ್ಸ್ಟಡ್ ಏಡ್ ಕಾಮಿಡಿ ಬಕ್ಕ ಸಾಂಗ್ಸ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆ ಎಡ್ಡೆ ವ್ಯೂಸ್ ಪೋಂಡು ಎನ್ನ ಇನ್ಸ್ಟಾ ಐಡಿಲ ಚೇಂಜ್ ಮಲ್ತದೆ ಪುದರ್ ಇರ್ನ ಮುರಣಿ ಒಂಜಿ ಕಮೆಂಟ್ ಪಾಡ್ದಿತ್ತಾರೆ ಐದ ಎನ್ನ ವಿಡಿಯೋಗೊಂದು ಯಾನ ಅಲ್ನ ಪಾಡ್ದೇನು ಹೆಂಗ್ ಮಸ್ತ್ ಖುಷಿ ಆದಿತ್ತು ಅಂಚ ಅಲ್ನ ಆಟೋಮೆಟಿಕ್ ಉಂಡತೆ ವ್ಯೂಸ್ ಏರೊಂದುಂಡು ತುಲಿ ಆ ಪೊಣ್ಣಗ ಪ್ರಮೋಷನ್ ಬರೋ ಸ್ಟಾರ್ಟ್ ಆಂಡ್ ಸೊ ಏರಿಗಾಂಡಲ್ಲ ನೇಮ್ ಫೇಮ್ ಸಕ್ಸಸ್ ಬರೋಡಾಂಡ ಎಂಕ್ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ನಂಬರ್ ಕೊಡ್ತೈತೆ ಅಲ್ಪ ಪ್ರತಿಯೊಬ್ಬರಿಗೆ ಕೆಲದಕ್ಕೆ ವರ್ಕ್ ಪ್ಲೇಸ್ ಟಾರ್ಗೆಟ್ ರೀಚ್ ಆಯ್ರೆ ಮತ್ತು ನನ್ನ ರೆಕಗ್ನಿಷನ್ ಹಾನರಿಂಗ್ ಮನ್ಪರೆ ಅವು ಪೂರ ಬೋರ್ಡ್ ಇತ್ತು ನಾಡ ನಿಕ್ಲಿಗೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಕೊಡ್ಪೆ ಚಾರ್ಜಸ್ ಉಪ್ಪುಂಡು. ಓಕೆ, ಮೂಲ ಪಾಪ ಚಾರ್ಜಸ್ ಕೊಡ್ದೆ ಕಲ್ತದಲು ಖುಷಿ ಆಂಡು ಅಂಚ ಆ ಪೊಣ್ಣಗ್ಲ ಬಂದಿನಿ ಈ ಅಕ್ಕ ಅತ್ತ ನನ್ನ ಮ್ಯಾಮ್ ಲೆಪ್ಪು ಇದು ನನ್ನ ಆಂಟಿ ಸೂಂಟಿ ದಾದ ಒಂಜಿ ಲೆಪ್ಪು ಅವು ಖಾಲಿ ಒಂಜಿ ಸೆಂಟೆನ್ಸ್ ಒಂಜಿ ಅಡ್ಡ ದೀಪದ ಎಂಜಿನ್ ಹಲ್ಪಿರಿ ಅಡ್ಡಗೋಡಿ ದೀಪದಿಗ್ಲ ಕಂಚ ಬಾತಿರಚಿ ಹಾಯ್ ಅಕ್ಕ ಅತ್ತ ನನ್ನ ಹಾಯ್ ಮ್ಯಾಮ್ ಅತ್ತ ನನ್ನ ಆಂಟಿ ದಯಪಣ್ಣ ಅಲ್ಲಿ ಇಲ್ಲಿ ಉಳ್ಳಲ್ಲ ಪೊಣ್ಣು ಅಂಚ ಕೆಲದಕ್ಲಿಗೆ ಒಂಜಿ ಪಾಪ ಆಂಟಿ ಲೆಪ್ಪರ್ಲೆ ಟೇಪುಜಿ ಅಂಚ ಪುರೊಪ್ಪೇರು ಗೊತ್ತಾಂಡೆ ಅಂಚ. ನೆಕ್ಸ್ಟ್ ದ ಹಾಯ್ ಮ್ಯಾಮ್ ಯಾನ್ ಅರ್ನೊಂಜಿ ಪುದರ್ ಮೆನ್ಷನ್ ಮಲ್ದೇರಿ ಯಾನ ಪುದರ್ ನೆಲ್ಪಡ್ದು ಅವನು ಮಾಡಿದೆ ಅಂಡರ್ಲೈನ್ ಪಾಡ್ದೆ ಯಾನ್ ಏರ್ನಲ್ಲ ಕೆಲದಕ್ಕೂ ಜೊತೆ ನಡೆದು ಬಂದ್ಪೇರು ಮೇಡಮ್ ಎಂಕಲ ಮಧ್ಯೆ ಕನಚಿ ಎಂಗನ ಪುದರ್ ಮೆನ್ಷನ್ ಮಾಡ್ಬೋದು ಬಂದ್ಪೇರು ಐಕೋಸ್ಕರ ಯಾನ್ ಅಂಡರ್ಲೈನ್ ಪಾಡ್ದೆ ಅನ್ನು. ಹಾಯ್ ಮ್ಯಾಮ್ ಯಾನ್ ಅರ್ನ ಪುದರ್ ಬಾಲ್ಯದ ವಿಷಯ ಯಾನ್ ಕೋಡ್ ಕೇಂದಿತ್ತೆ ಮಸ್ತ್ ಎಡ್ಡೆ ರಿಸಲ್ಟ್ ಬೈದಿನ್ ಮ್ಯಾಮ್ ಕುಡಲ ಮಸ್ತ್ ಪ್ರೋಗ್ರಾಮ್ ಉಂಡು ಐತ ಎಡ್ಡೆ ರಿಸಲ್ಟ್ ಬರ್ಪುಂಡು ಪಂದ್ ನಂಬಿಕೆ ಉಂಡು ಮಸ್ತ್ ಥ್ಯಾಂಕ್ಸ್ ಮ್ಯಾಮ್ ಎರೆಗಿ ಯೂನಿವರ್ಸಿಟಿಲ ಮಸ್ತ್ ಥ್ಯಾಂಕ್ಸ್ ಕೂಡ ರೆಡ್ ಸಂಡೇ ಪ್ರೋಗ್ರಾಮ್ ಉಂಡು ಬಾಲೆಗ್ ಪೂರ ಅವಾರ್ಡ್ ಫೀಡ್ಬ್ಯಾಕ್ ಕೊರ್ಪೆ ಮ್ಯಾಮ್ ಮಸ್ತ್ ಥ್ಯಾಂಕ್ಸ್ ಮ್ಯಾಮ್. ಈ ಮೆರ್ನ ಮಗಲ್ನ ಒಂಜಿ ಒಂದಿತ್ತು ಕಾಂಪಿಟೇಷನ್ಗ್ ಮಸ್ತ್ ಲೆಪ್ಪುಲಕ ಕೇಂದಿತ್ತಿರು ಅಂಚಿನ ಆ ಬಾಲೆಗಿತ್ತ ಎಡ್ಡೆ ಪ್ರೋಗ್ರಾಮ್ದ ಲೆತ್ತೊಂದುಲ್ಲೆರ್ಗೆ ಎಡ್ಡೆ ರಿಸಲ್ಟ್ ಬೈದಿನ್ಗೆ ಅಭಿನಂಜಿ ಕೊಡ್ತೇವೆ ಫೀಡ್ಬ್ಯಾಕ್ ಅಂಚಿನೆ. ಹಾಯ್ ಮ್ಯಾಮ್ ಎನ್ನ ಎಂಗೇಜ್ಮೆಂಟ್ ಆಂಡ್ ಮುರಣಿ 20th Thursday ಸೊ ಮಸ್ತ್ ಪೊರ್ಲು ಆಂಡ್ ಪೂರೆಗ್ಲ ಖುಷಿ ಆಂಡ್ ಎನ್ನ ಫ್ಯಾಮಿಲಿ ಬಕ್ಕ ಎನ್ನ ಫಿಯಾನ್ಸಿನ ಫ್ಯಾಮಿಲಿ ಪೂರ ಖುಷಿಟ್ ಬತ್ತ ಪೋಯೆರು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಯೂನಿವರ್ಸ್ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮ್ಯಾಮ್ ಯಾನು ಎಂಚ ಎನ್ನದಿತ್ತೆ ಅಂಚಿನ ಎಡ್ಡೆ ರೀತಿದು ಓಲ ಪ್ರಾಬ್ಲಮ್ ಇಜ್ಜಂದೆ ನಡತುಂಡು ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಇರ್ನ ಬ್ಲೆಸ್ಸಿಂಗ್ ಏಪಲ ಇಪ್ಪಡೆ ಅನ್ನ ಮಿತ್ತುಂಡು. ಈ ಪೊಣ್ಣ ನಾನು ಲಾಸ್ಟ್ ಒಂಜಿ ಮೂಜಿ ವರೋಡ್ ದುಂಬು ಪಂದಿತ್ತೆ ಈ ಪೊಣ್ಣಗ ಏತೋ ಸಮಯದ ಬಕ್ಕ ಏತೋ ವರ್ಷದ ಬಕ್ಕ ಪ್ರಪೋಸಲ್ ಬತ್ತೀನಿ ಅವಳ ಎಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡುದು ಎತ್ತೊಂದು ಆಯ್ ಬಕ್ಕ ಐಡ್ದಕ್ಕ ಅಲ್ಲ ಪ್ರಪೋಸಲ್ ಬತ್ತದು ಸೆಟ್ ಆಂಡು ಐಡ್ದಕ್ಕ ಎಂಗೇಜ್ಮೆಂಟ್ ಲಂಚಿನಿ ಪೋಯಿನ ವಾರದ ಗುರುವಾರ ಆಂಡ್ಗೆ ಅಲ್ಲಿಗೆ ಅಲ್ಲಿ ಎಂಚ ನಿಂದಿತ್ತಲ್ಲ ಅವೇ ಟೈಪ್ ಆಂಡ್ಗೆ ಸೊ ಪ್ರತಿ ವರೆಗ್ಲ ಕಂಕಣ ಬಲ ಉಂಡತಿ ಇದೇ ಟೈಮ್ಗೆ ನುಪ್ಪುಂಡು ಆ ಟೈಮ್ ಕೂಡ್ದು ಬಂದಾಗ ಖಂಡಿತ ಹಾಪುಂಡು. ಸೊ ಅಲ್ಲೇ ಅನ್ನ ಲೈಫ್ ಮಸ್ತ್ ಬ್ಲಾಕೇಜ್ ಇತ್ತು ನಾ ಬ್ಲಾಕೇಜ್ ದೆಪ್ಪದು ಕೊಡ್ತೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡೋ ಮುಖಾಂತರ ಅಂಚೆನೆ ಕಂಕಣ ಬಲ ಕೂಡ್ದು ಬರೆಲ್ಲ ಸ್ವಿಚ್ ಬೋರ್ಡ್ ಕೊಡ್ದಿತ್ತೇನು ಅಲ್ಲಿ ಏತೋ ವರ್ಷದ ಬಕ್ಕ ಪುದು ಸೆಟ್ ಆದು ಮುರಣಿ ಎಂಗೇಜ್ಮೆಂಟ್ ಆಂಡ್ ಕಂಗ್ರ್ಯಾಚುಲೇಷನ್ ಡಿಯರ್. ನೆಕ್ಸ್ಟ್ ದ ಹಾಯ್ ಅಕ್ಕ ಯಾನ್ ಎನ್ನ ಜಾಗದ ವಿಷಯ ಡಿರೆಡ್ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡೋಕೆ ಎಂದು 1 month 1 week ಆಂಡ್ ಇನ್ನಿಕ್
ಇನಿ ಎನ್ನ ಜಾಗ ದಿತ್ತೊಂದಿನಕ್ಕಳು ಕಾಲ್ ಮಾಡ್ತದೆ ಎಲ್ಲ ಅಮೌಂಟ್ ಕೊಪ್ಪೆ ಪನ್ನೀರಕ್ಕ ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ಸೋ ಮಚ್ ಮಿರ್ನ ಒಂಜಿ ಜಾಗ ಸೇಲೇ ಅವನಿಜ್ಜಂಡು ಮಸ್ತ್ ಬ್ಲಾಕೇಜ್ ಇತ್ತಂಗೆ ಸೊ ಸೇಲ್ ಆಯರೆ ಎಂಡ್ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತಂದಿತ್ತಿರು ಸೊ ಫೈನಲಿ ಅಕುಲೊಂಜಿ ಸೇಲ್ ಆಯರೆ ಆಂಡ್ಗೆ ಐಡ್ದಕ್ಕೊಂಜಿ ಅಮೌಂಟ್ ದೆತ್ತೊಂಡೆ ಪಂಡದು ಒಂದು ಪೋಯಿನ ವರ ದಿತ್ತು ತಿಕ್ಕುದುಪ್ಪರೆ ಕಾಸು ಒಂಜಿ ಐನು ದಿನ ದುಂಬು ಕೊಡ್ತೀನಿ ಈ ಫೀಡ್ಬ್ಯಾಕ್ ಸೊ ಆ ಒಂಜಿ ಜಾಗದ ಒಂಜಿ ಡೀಲ್ ಆದ ಅರೆ ಕಾಸು ತಿಕ್ಕೊಂಡಿ ಓಕೆ ನೆಕ್ಸ್ಟ್ ದ ಎನ್ನ ಮಗಕ್ಕೆ 2 ಮಂತ್ ದುಂಬು ಸ್ವಿಚ್ ಬೋರ್ಡ್ ಬೊಕ್ಕ ಈಲಿಂಗ್ ಪಾಪರಿಗೆ ಸ್ಪೆಲ್ಲಿಂಗ್ ಬರ್ಪ ಈಲಿಂಗ್ ಇಲೈನಿಂಗ್ ಎಂದು ಬರೀತಾರೆ ಈಲಿಂಗ್ ಕೂಡ ಬರ್ತಾರೆ ಐಟಿ ಎಂಕ್ ರಿಸಲ್ಟ್ ಬರ್ತಾನೆ ಮಸ್ತ್ ಚೇಂಜಸ್ ಆಂಡು ಥ್ಯಾಂಕ್ ಯು ನ್ಯೂಸ್ ಆ್ಯಂಡ್ ಥ್ಯಾಂಕ್ ಯು ಮ್ಯಾಮ್ ಅಂತ ಪಾಡ್ದಿರು ಮಗಕ್ಕೆ ಆ ವಿಷಯದಿಂದ ಹೆಂಗೆ ನೆನಪರೊಂದಿದ್ದಿ ಸಾರಿ ಮಗಕ್ಕೆ 2 ತಿಂಗಳು ತುಂಬ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತಿರಿಗೆ ಸೊ ಅರೆಗೆ ರಿಸಲ್ಟ್ ಬೈದನ್ಗೆ ಅಂಚ ತೂಲೆ ಪಾಪ ಕೆಲದಕ್ಲೆ ಪಾಪ ಬರೇರೆ ಬರ್ಪುಜಿ ಆಂಡಲ ಒಂದು ಎಡ್ಡೆ ಮನಸ್ಸು ಕೊರ್ಪಿರೈತೆ ಐಕೆ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೇನ್ ಹಾಕ್ಲಿಗೆ ಆ ಒಂದು ಎಡ್ಡೆ ಮನಸ್ಸು ತಕ್ಲೆ ನನ್ನಲಾತ ಎಡ್ಡೆ ಹಾಪಿರಿ ಕೆಲದಕ್ಕೂ ಅನ್ಕೆ ಏನಿ ಬಕ್ಕ ಸ್ಟೇಟಸ್ ಪಾಡಿ ಬಕ್ಕ ಮೆಲ್ಲ ಬರ್ಪುಂಡು ಫೀಡ್ಬ್ಯಾಕ್ ಹಾಕೋಣ ಓಕೆ ಅಂಚ ಆಂಡತ ಆಂಡ ಓಕೆ ಆಂಡು ಈತಿಯನ್ನ ಫೀಡ್ಬ್ಯಾಕ್ ಬಕ್ಕೊಂಜಿ ಅನ್ನೊಂಜಿ ಕ್ಲೈಂಟ್ ಆ ಪೊಣ್ಣನ ಐಡ್ದಕ್ಕ ಕಂಪ್ಲೀಟ್ ರಿಕವರ್ ಆಗ್ಬೇಕು ಆ ಸ್ಕ್ರೀನ್ ಶಾಟ್ ಪಾಡ್ವೇನು ಬಕ್ಕೊಂಜಿ ಕ್ಲೈಂಟ್ ಒಂಜಿ ಪೊಪ್ಪ ಉಂಡತಿ ಮಸ್ತ್ ಸೀರಿಯಸ್ ಆದ ICUಗೆ ಹೋದಿತ್ತರಿಗೆ ಅಲ್ಲ ನಾನಿ ಶನಿವಾರ ಐತರದ ಅನಿ ಬೈದಿನಿ ಅಲ್ಲಿಗೂ ಕೊಡ್ತೇನೆ ICUಡು ಪಿದೆ ಬರ್ಪುಲಕ ಒಂಜಿ ರಿಕವರ್ ಆದ ಬರ್ಪುಲಕ ಸೊ ಒಂಜಿ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಇನ್ನು ಕಾಂಡೆ ಕೊರಿಯಲ್ ಕಂಪ್ಲೀಟ್ ಗುಣ ಆಯ್ಬೇಕು ಫೀಡ್ಬ್ಯಾಕ್ ಕೊರ್ಪೆ ಅಂದ್ ಪಂಡ ಲೈಕ್ ಆ ಒಂದು ಫೀಡ್ಬ್ಯಾಕ್ ಪೆಂಡಿಂಗ್ ದೀತೇನು ಓಕೆ ICU ಡಿತಿನಾರು ಇತ್ತೆ ಪಿದೆ ಬತ್ತದು ವಾರ್ಡ್ಗೆ ಶಿಫ್ಟ್ ಮಾಡಿದಿರಿ ಅಲ್ಲ ಪೊಪ್ಪನ ಅವೊಂಜಿ ಎಡ್ಡೆ ಫೀಡ್ಬ್ಯಾಕ್ ಕೊರಿಯಲ್ ಓಕೆ ಇತ್ತೇನು ಆರ ಕ್ಲೆನ್ಸಿಂಗ್ ಎಂಚ ಮಾಡ್ಕೊಂಡು ಪನ್ಪೇನು ಕಲ್ಲುಪ್ಪು ಅತ್ತನಾಡ ಸಮುದ್ರದ ಉಪ್ಪು ದೆತ್ತೊಂದೆ ಓಕೆ ಸಮುದ್ರದ ಉಪ್ಪು ದೆತ್ತೊಂದು ಅತ್ತನಾಡ ಕಲ್ಲುಪ್ಪು ದೆತ್ತೊಂದು ರಾಕ್ ಸಾಲ್ಟ್ ಬರ್ಪುಂಡತೆ ಅವೇನು ದೆತ್ತೊಂದು ಉಂಡತೆ ಒಂಜಿ ಒಂಜಿ ಹಿಡ್ದು 2 ಕಪ್ಪದಾತು ಆ ಒಂಜಿ ನೀರಿಗೆ ಪಾಡ್ದು ದಿಲಿ ಓಕೆ ಅವೇನೊಂಜಿ 15 ನಿಮಿಷ ಅಂಚನೆ ದಿಲಿ ಫುಲ್ಲು ಗೊದುಲುಂಡು ಗೊದುಲಿ ಬಕ್ಕ ಆ ನೀರು ಉಣ್ಣತೆ ಫುಲ್ಲು ಮೇಕ್ ಫುಲ್ಲು ಪಾಡ್ದುಂಡತೆ 15 ಹಿಡ್ದು 20 ನಿಮಿಷ ಅಂಚಿನ ಕುಲ್ಲುಲೆ ದೀರ್ಘ ಶ್ವಾಸ ಉಳ್ಳಾಯಿ ದೀರ್ಘ ಶ್ವಾಸ ಪಿದೆ ಇಂಚ ಮಂತೊಂದು ಕುಲೆ ಮೇಕ್ ಪೂರ ಪಾಡ್ಲೆ ಒಂದು ಪೂರ ಉಂಡತೆ ಬಾಡಿ ಕ್ಲೆನ್ಸಿಂಗ್ ಹಾಕೊಂಡು ಶುದ್ಧೀಕರಣ ಹಾಕೊಂಡು ನಿಕ್ಲ ದಾಲ ಲೈಫ್ ದಾಲ ನೆಗೆಟಿವ್ ಎನರ್ಜಿ ಅತ್ತ ನಾನು ಏರ್ಲ ಮುರಿಯದಿದ್ದು ಇತ್ತು ನಾನು ದಾಲ ಕಣ್ಣ ದೃಷ್ಟಿ ಇತ್ತು ನಾನು ಪೂರ ಕ್ಲೆನ್ಸ್ ಮಾಡ್ಕೊಂಡು ಓಕೆ ಐಡ್ದಕ್ಕ ನಿಕುಲು ಉಂಡತೆ ಬೋಡಿತ್ತು ನನ್ನ ನಿಕ್ಲ ಬಾತ್ರೂಮ್ ಉಂಡತೆ ಒಂಚೂರು ಊದ್ಬತ್ತಿದ ಪರಿಮಳ ಪಾಡ್ಲೆ ಅತ್ತ ನಾನು ಕ್ಯಾಂಡಲ್ ಪೊತ್ತದಿಲ್ಲಿ ಒಂಜಿ ಪ್ರಶಾಂತವಾದ ಉಂಡತೆ ಒಂಜಿ ನೀರುಡು ಅಲ್ಪನೇ ಒಂಚೂರು ಕುಲ್ಲುಲೆ ಇಡೀ ಮೇ ಉಂಡತೆ ಕ್ಲೆನ್ಸ್ ಹಾಕೊಂಡು ಶುದ್ಧೀಕರಣ ಹಾಕೊಂಡು ದಾಲ ನೆಗೆಟಿವಿಟಿ ಇತ್ತು ನಾನು ನೆಗೆಟಿವ್ ಎನರ್ಜಿ ಇತ್ತು ನಾನು ಏರ್ಲ ಮುರಿಯ ಇಂಚೆ ಮನ್ಸು ಮುರಿಯದಿಪ್ಪಿರು ಅಂಚೆತನಲ್ಲ ಒಂದು ಹಾಕೊಂಡು ಪೂರ ಕ್ಲಿಯರ್ ಆರ ಕ್ಲೆನ್ಸಿಂಗ್ ಹಾಕೊಂಡು ಓಕೆ ಐಡ್ದಕ್ಕ ಆ ಪೂರ ಒಂದು ಉಪ್ಪುದ ನೀರಿಡು ಮೀಬಕೊಂಡತೆ ತರೆಕ ಪಾಡೊಚ್ಚು ಚೂರು ತರೆಕ ಚಿಮ್ಕಿಸ್ಲೆ ಬಕ್ಕ ಪೂರ ಬಾಡಿಗೆ ಪೂರ ಪಾಡ್ಲೆ ಇಡೀ ಮೇಕ್ ಪೂರ ಪಾಡ್ಲೆ ಐಡ್ದಕ್ಕ ಫ್ರೆಶ್ ನೀರಿಡು ಮೀಲೆ ಒಂದು ಫಸ್ಟ್ ದೊಂಜಿ ಆಂಡತೆ ಆರ ಕ್ಲೆನ್ಸಿಂಗ್ ಅಂಚೆನೆ ಮೆಡಿಟೇಷನ್ ಕೊಲ್ಲುಲೆ ಮೆಡಿಟೇಷನ್ ಎಂಚಂದು ಪನ್ನಗ ಒಂಜಿ ಪ್ರಶಾಂತವಾಯಿನ ಜಾಗ ಇಡು ಕಣ್ಣು ಮುಚ್ಚುಲೆ ಕಣ್ಣು ಮುಚ್ಚುದುಂಡತೆ ಶುಭ್ರವಾದ ಬುಲ್ಪುದೊಂಜಿ ಆ ಒಂಜಿ ಕಿರಣ ಉಂಡತೆ ಮೇಯ್ತೊಲೆ ಪಾಸ್ ಆಯ್ಲಕ್ಕ ಯೂಶಲೈಸ್ ಮನ್ಪುಲೆ ನಿಕ್ಲೆಗ ಬೈಜ್ಜಿ ಆಂಡ ಒಂಜಿ ಕಣ್ಣು ಮುಚ್ಚುನ ಉಂಡತೆ ಕಣ್ಣು ಮುಚ್ಚುನಾಗೆಲ್ಲ ಅಂಚಿನ ಒಂಜಿ ಪ್ರಶಾಂತವಾಯಿನ ಜಾಗ ಕುಲ್ಲೆ ಇಂಚ ಕುಲ್ಲುಲೆ ಹಸ್ತ ಮುದ್ರೆಡ್ ಕುಲ್ಲುಲೆ ಕುಲ್ಲುದು ದೀರ್ಘ ಶ್ವಾಸ ಉಳ್ಳಾಯಿ ದೀರ್ಘ ಶ್ವಾಸ ಪಿದೈ ಓಕೆ ಇತ್ತೆ ಯೂಶಲೈಸ್ ದಾದ ಮನ್ಪೊಡು ಪನ್ನಗ ವೈಟ್ ಕಲರ್ದ ಒಂಜಿ ಪ್ರಕಾಶವಾಯಿನ ಒಂಜಿ ಆ ಒಂಜಿ ಲೈಟ್ ಉಂಡತೆ ನಿಕ್ಲ ಜೀವದ ಒಂಜಿ ಬತ್ತಿಲಕ ಒಂದು ಮನ್ಪುಲೆ ಫೀಲ್ ಮನ್ಪುಲೆ ಓಕೆ ಐಡ್ದಕ್ಕೊಂಜಿ ದೀರ್ಘ ಶ್ವಾಸ ಪಿದೆ ದಿಪ್ಪುಲೆ ಮಸ್ತ್ ಅನ್ ಕ್ಲೆನ್ಸ್ ಆಯ ಪಂಡದು ಎನ್ನದು ಐಡ್ದಕ್ಕ ಬುಡ್ಲೆ ಮೆಡಿಟೇಷನ್ ದವು ನೆಕ್ಸ್ಟ್ ದ ಮೆಥಡ್ ನೆಕ್ಸ್ಟ್ ದ ಥರ್ಡ್ ಒನ್ ಆರ ಕ್ಲೆನ್ಸಿಂಗ್ ಎಂಚಂದು ಪನ್ನಗ ಕೆಲವು ಹನಿ ಉಂಡತೆ ನೀಲಗಿರಿ ಅತನನ್ನ ಲ್ಯಾವೆಂಡರ್ದ ತೈಲನ್ನು ಉಂಡತೆ ಆ ನೀರಿಗೆ ಪಾಡ್ದು ಒಂತೆ ಮೇಕ್ ಮೀನಾಡ ಮನಸ್ಸೆಲ್ಲ ಶುದ್ಧ ಆಪುಂಡು ಕೆಲದಕ್ಕೆ ಮನಸ್ಸು ಡಿಸ್ಟರ್ಬ್ಡ್ ಮೈಂಡ್ ಆಂಗ್ಸೈಟಿ ಡಿಪ್ರೆಷನ್ ಇಂಚ ಪೂರ ಉಪ್ಪುಂಡು ಆ ಒಂಜಿ ಮಾನಸಿಕ ಒತ್ತಡನ್ನು ಕ್ಲಿಯರ್ ಮಾಡ್ಕೊಂಡು ಆ ಒಂಜಿ ಫ್ರೇಗ್ರೆನ್ಸ್ ಆ ಒಂಜಿ ಪರಿಮಳ ಉಣ್ಣತೆ ಇಟ್ಲ ಇಡೀ ಬಾಡಿನ ಕ್ಲೆನ್ಸ್ ಮಂತದ್ದು ಬಿಡ್ಕೊಂಡು ಒಂದೇನೊಂಜಿ ಮಂತ್ ತುಲೆ ಓಕೆ ಅಂಚನೆ ಹಾರ್ಟ್ ಚಕ್ರ ಬ್ಲಾಕ್ ಆದಿತ್ತು ನನ್ನ ಕಣ್ಣನ್ನು ಬಿಡ್ದಿನಕ್ಲ ಲಡಾಯಿ ಕಿಟಿ ಅತ್ತ ನನ್ನ ಇರಾಣಲ್ಲಿ ಒಂದು ಪ್ರೀತಿ ಮಂತೋದಿತ್ತು ನನ್ನ ಅಕ್ಕಲ ಲೈಫ್ ಬಿರುಕು ಅತ್ತ ನನ್ನ ಅಪ್ಪೆ ಮಗನ ಬಾಂಧವ್ಯ ದೂರ ಆಪಿನಿ ಅತ್ತ ನನ್ನ ಅಮ್ಮಿಯರ್ ಮಗನ ಬಾಂಧವ್ಯ ದೂರ ಆದಿತ್ತು ನಾಂಡ ಐಕ್ ಹಾರ್ಟ್ ಚಕ್ರ ಬ್ಲಾಕ್ ಆದಪ್ಪು ಓಕೆ ಸೊ ಹಾರ್ಟ್ ಚಕ್ರ ಆಕ್ಟಿವೇಟ್ ಎಂಚ ಮನ್ಪುನೊಂದು ಪನ್ನಗ ಒಂಜಿ ಪ್ರಶಾಂತವಾಯಿನ ಜಾಗ ಇಡುಪುಲೆ ಸೇಮ್ ಮೆಥಡ್ ಪಂಡೆ ಬ್ರೀದ್ ಇನ್ ಬ್ರೀದ್ ಔಟ್ ಮನ್ಪುಲೆ ದೀರ್ಘ ಶ್ವಾಸ ದಿಪ್ಪುಲೆ ದೀರ್ಘ ಶ್ವಾಸ ಪಿದೆ ಕೂಡ್ಲೆ ಐಡ್ದ ಕೊಂಡತಿ ಎಂ ಓಡೆ ಮುಟ್ಟ ಪೋಪುನು ಎಂ
ಆತ ಮುಟ್ಟ ಬನ್ನಿ నేను 8 ಸಲ ಪಣ್ಣ 48 ಟೈಮ್ಸ್ ಎಲ್ಲ ಪನ್ನೊಲಿ ಆತ ನನ್ನ 108 110 ಸಲ ಪನ್ನೊಲಿ ಕೆಲದಕ್ಲೆ ಅಮಸರ ಜಾಸ್ತಿ ಆಜಿ ತಿಂಗಳು ಪುಟ್ಟಿಲ ಗಮನ ಪಿರ ಈಗ ದಾದ ಮನ್ ಪರ್ಲ ಅಪ್ಪಜಿ ಅಪ್ಪಗ ನಿಕ್ಲು ಎಂಚ ಮೇಡಮ್ ಕೌಂಟ್ ಪನ್ಪೋನು ಒಂದು ಪನ್ನಗ ಜಪಮಾಲೆ ಒಂದು ಮನ್ಪೊಲಿ ಮಂತದ್ದು ಒಂದು ಅನ್ಪಲಿ ಕೆಲದಕ್ಲೆ ಪನಗ ಮುಲ್ಪ ಏತ್ ಕೌಂಟ್ ಗೊತ್ತಾಪಜಿ ಕೌಂಟ್ ಮನ್ಪರ ಐದಿನಡ ಪನೊಂದಿಪ್ಪಲಿ ಒಂಜಿ 5 to 10 minutes ಪನೊಂದಿಪ್ಪಲಿ ಅಂಚ ಉದ್ದಗ ಓಡೆ ಮುಟ್ಟ ಎಂಡ್ ಆಪುಂಡು ಅಡೇ ಮುಟ್ಟ ಒಯ್ತೊಂದುಪ್ಪುಲೆ ಖಂಡಿತವಾಗ್ಲ ಹಾರ್ಟ್ ಚಕ್ರ ಆಕ್ಟಿವೇಶನ್ ಆಪುಂಡು ಖಂಡಿತ ನಿಕ್ಲ ಲೈಫ್ ಉಡ್ಲ ಕ್ಲಿಯರ್ ಆವೊಂದು ಬರ್ಪುಂಡು ಸಮಸ್ಯೆ ಪೂರ ಇತ್ತಿನಾಂಡ ಓಕೆ ಅಂಚೆನೆ ಯೂನಿವರ್ಸ್ ಕನೆಕ್ಟ್ ಆವಡಾಂಡ ದಾದ ಮನ್ಪುಡುಂದು ಒಂದು ಮಸ್ತ್ ಜನಕ್ಕೆ ಕ್ವಶ್ಚನ್ ಮಾರ್ಕ್ ಆದುಪ್ಪುಂಡು ಮಸ್ತ್ ಜನಕ್ಕೆ ಎಕ್ಸೈಟೆಡ್ ಆದುಪ್ಪುಂಡು ಯೂನಿವರ್ಸ್ ಕನೆಕ್ಟ್ ಆಯರೆ ದಾದ ಮನ್ಪುಡುಂದು ಫಸ್ಟ್ ಗಾದು ಜನಕ್ಲೆಗ್ ಎಲ್ಲೆಲ್ಲಿ ಹ್ಯಾಪಿನೆಸ್ ಕೊರ್ನಲ್ಲ ಒಂಜಿ ಕೃತಜ್ಞತೆ ಮನ್ಪುಜಿರು ಹ್ಯಾಪಿನೆಸ್ ತುಪ್ಪೋಜಿರು ಐಕೋಸ್ಕರ ಫಸ್ಟ್ ಮನ್ಪೊಡಿತ್ತಿನ ನಿಕ್ಲ ಬೇಲೆ ಎಂದು ಪನಗ ಗ್ರಾಟಿಟ್ಯೂಡ್ ಕೃತಜ್ಞತೆ ಧನ್ಯವಾದ ಬ್ರಹ್ಮಾಂಡ ವಿಶ್ವಶಕ್ತಿ ನನಗೆ ನೀವು ಈ ಒಂದು ಸಂತೋಷ ಕೊಟ್ಟದ್ದಕ್ಕಾಗಿ ಧನ್ಯವಾದಗಳು ಒಂದು ಪಣದ ಗ್ರಾಟಿಟ್ಯೂಡ್ ಮನ್ಪೊಡು ಎರಡನೇ ಮೆಥಡ್ ದಾದಂದು ಪನಗ ಧ್ಯಾನ ಮನ್ಪೊಡು ಓಕೆ ಪ್ರತಿದಿನ ಧ್ಯಾನ ಮಂತದ್ದು ಕಣ್ಣು ಮುಚ್ಚಿದು ಉಂಡತೆ ನಿಕ್ಲ ಉಸಿರಾಟದ ಮಿತ್ತು ಗಮನ ಕೊರದು ಯೂಶಲೈಸ್ ಮನ್ಪುಲೆ ನಿಕ್ಲೆ ದಾದ ಅವನು ಲೈಫ್ ಅವ್ರು ಪೂರ ಯೂಶಲೈಸ್ ಮನ್ಪುಲೆ ಬಕ ಆ ಒಂದು ಬ್ಲಾಕೇಜಸ್ ಪೂರ ಪೋಯಿನಕ ಯೂಶಲೈಸ್ ಮನ್ಪುಲೆ ಓಕೆ ಧ್ಯಾನಡ್ಲ ನಿಕ್ಲೆಗ್ ಕನೆಕ್ಟ್ ಮನ್ಪುಲಿ ಅಂಚೆನೆ ಪಾಸಿಟಿವ್ ಟಾಕ್ ಅಂತ ಪನ್ನದೆ ನನ್ನಿಂದ ಎಲ್ಲವೂ ಸಾಧ್ಯ ನನ್ನಿಂದ ನಾನು ಅದನ್ನು ಪಡೆತೇನೆ ಅಂಚೆ ಪಣ್ಣದು ಪಾಸಿಟಿವ್ ಆದ ಪಾತ್ರೆ ಸ್ಟಾರ್ಟ್ ಮನ್ಪುಲೆ ಅಂಚೆನೆ ನೆಗೆಟಿವ್ ಜನಕ್ಕೂ ಏರ್ಲ ಇತ್ತು ನಾನು ಅಂಚಿನ ಡಿಟ್ಯಾಚ್ ಮಂತ್ ಬಿಡ್ಲೆ ಅಂಚೆನೆ ತೊರ್ತದು ದಕ್ಕದು ಬಿಡ್ಲೆ ನಿಕ್ಲ ಲೈಫ್ ಪಾಸಿಟಿವ್ ಏರ್ ಉಳ್ಳೇರು ಪಾಸಿಟಿವ್ ಏರ್ ಆರ ಪಾತ್ರೆ ಒಂದು ಪೇರು ಅಕ್ಕಳ ಕನೆಕ್ಟ್ ಆದುಪ್ಪಲೆ ಅಂಚೆನೆ ನಿಕ್ಲ ನಾಲ ಉಂಡತೆ ಐಟ್ಲ ಪಾಸಿಟಿವ್ ಆದ ಸಕಾರಾತ್ಮಕವಾದ ಪಾತ್ರೆ ಅಂದಿತ್ತು ಸಕಾರಾತ್ಮಕವಾದ ಆಲೋಚನೆ ಬರ್ಪುನು ಸಕಾರಾತ್ಮಕವಾದ ನಿಕ್ಲ ರಿಸಲ್ಟ್ಲ ಬರ್ರೆ ಸ್ಟಾರ್ಟ್ ಆಪುನು ನನ್ನಿಂದ ಎಲ್ಲವೂ ಸಾಧ್ಯ ನನ್ನಿಂದ ಎಲ್ಲವೂ ಆಗ್ತದೆ ನಾನು ಅದನ್ನು ಪಡೆದೆ ನಾನು ಇದನ್ನು ಮನೆ ಖರೀದಿ ಮಾಡಿದೆ ನನಗೆ ಜಾಬ್ ದೊರಕಿದೆ ಅಂಚ ಸಕಾರಾತ್ಮಕವಾದ ಪಾಸಿಟಿವ್ ಟಾಕ್ ಪಾತೆನ ಖಂಡಿತವಲ್ಲ ನಿಕ್ಲಿಗೆ ಯೂನಿವರ್ಸ್ ಕನೆಕ್ಟ್ ಆಪುಡು ಅವೇ ಟೈಪ್ ಫೇತ್ ನಂಬಿಕೆ ಯೂನಿವರ್ಸ್ ಪಂಡ ಏರು ಕೆಲದ ಕುಟಿ ಯೂನಿವರ್ಸ್ ಪಂಡ ಏರಿಯೇ ಮೇಡಮ್ ಅವು ನಿಜವಾಗ್ಲೂ ವರ್ಕ್ ಆಪುಂಡೆ ಅವು ಮಂತು ಕೊರ್ಪುಂಡೆ ಯಾನ್ ಇಂಚಕ್ಕೆ ಅಂದೆ ಅವು ಕೊರ್ಪುಂಡೆ ಇಂಚ ಕ್ವಶ್ಚನ್ ಮಾರ್ಕ್ ಪಾಡ್ದಕ್ಕೆ ಏನಂಡ ನಕಾರಾತ್ಮಕವಾದ ನೆಗೆಟಿವ್ ಪಾತಿರ್ನಾಣ ಖಂಡಿತ ತಿಕ್ಕುಜಿ ಅಂಚಾದುಪ್ಪುನಗ ನಂಬಿಕೆ ಕೊಡು ನಮ್ಮ ಇಂಚ ದೇವರನ್ನು ನಂಬ ಸೇಮ್ ಅವೇ ಟೈಪ್ ಪ್ರಾಕೃತಿಕವಾದ ಕೊಡ್ತಿನ ಬ್ರಹ್ಮಾಂಡ ವಿಶ್ವಶಕ್ತಿ ಐತ ಮಿತ್ತು ನಂಬಿಕೆ ದೀನಾಡ ಆ ಒಂದಿನ ಬೇಲೆಲ್ಲ ಆ ಒಂದು ಪೋಪುಂಡು ಐತ ಮಿತ್ತು ನಂಬಿಕೆ ದಿಲ್ಲ ಎಸ್ ಯಾನ್ ಎನ್ನಿನ ಬೇಲೆ ಇಂಕ ಮಂತು ಕೊರ್ಪೇರೆಂದು ಪಂಡದು ನಿಕ್ಲು ನಂಬಿಕೆ ದಿನಾಣ ನಿಕ್ಲ ಎನ್ನಿನ ಬೇಲೆಂದತೆ ಟಕ್ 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 ಅಂದು ಮಂತೊಂದು ಪೋಪುಂಡು ಎನ್ನ ಇಲ್ಲದ ನೇಬರ್ ಒಂಜಿ ಇತ್ತಲು ಆಲಿತ ಎಬ್ರಾಡ್ ಉಡುಲ್ಲ ಆಲಿ ಪಂಡಲು ಮಸ್ತ್ ಖುಷಿ ಆಪುಂಡು ದೀಪ ನಿನ್ನ ಚೇಂಜಸ್ ತುದು ಎಂಚಾತ ಪಣದು ಒಂದು ಎನ್ನ ಲೈಫ್ ಡೈನಂಚಿನ ಚೇಂಜಸ್ ಇನಿಕೆ ನಾನು 10 ಜನಕ್ಕೆ ಒಂಜಿ ಸತ್ಯಗೆ 10 ಜನಕ್ಕೆ ಒಂಜಿ ಅಡ್ವೈಸ್ ಕೊಡ್ದು ಉಪದೇಶ ಕೊಡ್ದು ಗೈಡೆನ್ಸ್ ಕೊಡ್ದು ಒಂಜಿ ಮೆಂಟರ್ ಲಕ ನೀನು ನಿಕ್ಲೆಗೆ ಟೀಚ್ ಮಂತ್ ಕೊರೋಡಾಂಡ ಎನ್ನ ಲೈಫ್ ಎಂಚ ಚೇಂಜಸ್ ಆದಪ್ಪು ಒಂಜಿ ಮನುಷ್ಯಗೂ ಒಂಜಿ ಧೈರ್ಯವಾದ ಕಾನ್ಫಿಡೆಂಟ್ ಲೆವೆಲ್ ಹೈ ಆದ ಎದುರ್ದಕ್ಲೆ ಪನ್ನೋಡಾಂಡ ಅಕ್ಕಲ ಲೈಫ್ ಏತ್ ಸ್ಟ್ರಗಲ್ ಬರ್ತದ ಅಕ್ಕ ಮಿತ್ತಲ್ ಬರ್ತದ ಪೇರು ಯೂನಿವರ್ಸ್ ಮಾತ್ರತ್ತೆ ಎಂಕ್ ಅಂಚಿನ ಒಂಜಿ ಎನ್ನ ಬಾಬಲ ಒಂಜಿ ಎನ್ನೊಟ್ಟಿಗೆ ಉಲ್ಲೆರು ಸೊ ಅಂಚಾದೊಂಡತಿ ಪ್ರತಿ ಒಂಜಿಕ್ಲ ನಂಬಿಕೆ ಭಯ ಭಕ್ತಿ ಶ್ರದ್ಧೆ ಲಾಸ್ಟ್ ಒಂಜಿ ಪನ್ಪೆ ತಾಳ್ಮೆ ಕೆಲದಕ್ಕೂ ಎಂಕ್ ಇತ್ತೇನೆ ಬರೋಡು ಎಂಕ್ ದಯ ಬೈತಿ ಅಂಚ ಮಂಡ ಹಾಪುಜಿ ನಿಕ್ಲ ಮ್ಯಾಗಿ ಹತ್ರ ಟಕ್ ಟಕ್ ಬರ್ರೆ ನಿಕ್ಲ ಶ್ರದ್ಧೆ ಭಯ ಭಕ್ತಿ ತಾಳ್ಮೆ ನಾನು ಖಂಡಿತವಲ್ಲ ಆ ಒಂದಿನ ಬೇಲೆಲ್ಲ ನಡಪಾದು ಕೊರ್ಪುಣು ದಯಾಗಂದು ಪನ್ನಗ ನೆಕ್ ಪ್ರತ್ಯಕ್ಷ ಸಾಕ್ಷಿ ಉಂಡದೆ ಪ್ರತಿ ಗುರುವಾರದ ಯಾನು ಫೀಡ್ಬ್ಯಾಕ್ ಓದ್ಬೇತಿ ಅಕ್ಕಲ್ನ ಫೀಡ್ಬ್ಯಾಕ್ ಇಡು ನಿಕ್ಲೆಗ್ ನನ್ನಲಾತು ಬೂಸ್ಟ್ ಮಂತು ನನ್ನಲಾತು ಗ್ಲೂಕೋಸ್ ಕೊರ್ಲಕ ಆಪುನು ಐಕೋಸ್ಕರ ಪ್ರತಿ ಥರ್ಸ್ಡೇ ಅಂಡ್ ಫಸ್ಟ್ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಓದುನು ಅಕ್ಲೆಗ್ ಬೈದನ್ಗೆ ನಿಕ್ಲೆ ಇದೆ ಬರ್ಪುಜಿ ಎನ್ನ ಲೈಫ್ ಯಾನ್ ಎಂಚೆತ್ತೆ ಆ 5ಕ್ಕೆ ಯಾನ್ ಎಂಚಾಯ ಯಾನ್ 10 ಜನಕ್ಕೆ ಯಾನಿತ್ತೆ ಕಾನ್ಫಿಡೆಂಟ್ ಲೆವೆಲ್ ಯಾನ್ ಪನೋಡಿತ್ತಿನಾಡ ಎಂಕ್ಲ ಒಂಜಿ ಪಿಂಕನ ಬಲ ಅದುಪ್ಪುಡು ಗಟ್ಟಿ ಅದುಪ್ಪುಡು ಅಪ್ಪಗ ಎಸ್ ಎಂಕ್ ಬೈದನ್ ಯಾನ್ ಈತ್ ಪಡಿತೆ ಯಾನ್ ಬ್ಯಾಗ್ 10 ಜನಕ್ಕೆ ಪಂದು ಕೊರ್ರೆ ಬಲ್ಲಿ ಅವೇ ಟೈಪ್ಡ್ ಎನ್ನ ಲೈಫ್ ಆಯ್ನಂಚಿನ ಬದಲಾವಣೆ ಪಂಡ ಯೂನಿವರ್ಸ್ ನಂಬಿ ಬಕ ಮ್ಯಾನಿಫೆಸ್ಟೇಷನ್ ಮಂತ್ ಬಕ ಯಾನ್ ದಾದ ಮ್ಯಾನಿಫೆಸ್ಟ್ ಮಂತೆ ಅವು ಪೂರ ಪಡೆಯೊಂದು ಬೈದೆ ಓಕೆ ಸೊ ನಿಕ್ಲ ಲೈಫ್ ನಿಕ್ಲು ಖಂಡಿತವಾಗ್ಲೂ ಪಡೆಯುವರು ಮಾತೆರೆಗ್ಲ ಎಡ್ಡೆನೆ ಬಯಸಲಿ ಖಂಡಿತವಾದ ನಿಕ್ಲೆಗ್ಲ ಎಡ್ಡೆನೆ ಆಪುನು ಅಂಚಿನ ಏರೆ ಮಾತ ನಿಕ್ಲೆಗ್ ಫಿನಾನ್ಷಿಯಲಿ ಗ್ರೋತ್ ಲೋನ್ ಅಪ್ರೂವಲ್ಗ್ ಪ್ರಪೋಸಲ್ ಬರ್ರೆ ಪೂರ ದಾದ ಸಮಸ್ಯೆ ಇತ್ತಿನಾಡ ಸ್ಕ್ರೀನ್ ಹಿಡು ತೋಜಿನ ನಂಬರ್ಗೆ ಎಂಕ್ ಕಾಲ್ ಮಾಡ್ಕೊಳ್ಳಿ ಆತ ನನ್ನ ಮೆಸೇಜ್ ಪಾಡೋಲಿ ನಿಕ್ಲ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಯಾನ್ ಕೊಪ್ಪೆ ಸೊ ವಿಡಿಯೋ ಇಡಕ್ಕೆ ಎಂಡ್ ಮಂತೊಂದಲ್ಲೇ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ಹಿಂಜಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತೆರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್. ಬಾಯ್.